ನಮಸ್ತೆ ಮಾತೆಂಚುಲರು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಶ್ರೀ ಗುರುಭ್ಯೋ ನಮಃ. ಅಂಚನೆ ಇನಿ ಗುರುವಾರ ಅಂಚನೆ ನಿಕ್ಲೆಗೆ ಸುರೂಕ್ಯಾನ ಎನ್ನ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪುನ ದಿನ ದಯಾಗಂದ ಪನ್ನಗ ಅಕುಲು ಎನ್ನಡ ಕಾಸ್ಕೋರ್ದು ಕಲ್ದಿನಕುಲು. ಸೊ ಅಕ್ಲಿಗೆ ಬೈದಿನ ಅಂಚಿನ ಅದ್ಭುತ ರಿಸಲ್ಟ್ ನಾನು ಪ್ರತಿ ವಾರದಾನಿ ಗುರುವಾರದಾನಿ ಓದುವೆನು. ಸುರೂಕ್ಯಾನ ಒಂಜಿ ಖುಷಿತ ವಿಷಯ ಅವೇ ಐದು ಒಕ್ಕ ಯಾನ್ ಒಂಜಿ ಸ್ವಿಚ್ ವರ್ಡ್ ಆವಡು ಹೀಲಿಂಗ್ ಕೋಡ್ ಆವಡು ಅತ್ತ ನನ್ನ ವಾಸ್ತು ರೆಮಿಡೀಸ್ ಆವಡು ಪನ್ಪೆ. ಓಕೆ ಅವೇ ರೀತಿಡ್ ನಿಕ್ನ ಲೈಫ್ ದಾದಾಣಲ್ ಒಂಜಿ ಬ್ಲಾಕೇಜಸ್ ಇತ್ತು ನಾಡ ಅತ್ ನಾಡ ಲೋನ್ ಅಪ್ಲೈ ಮಲ್ದಿತ್ತದು ಲೋನ್ ಡಿಲೇ ಆವೊಂದಿತ್ತು ನಾಡ ಅತ್ ನಾಡ ಪ್ರಾಯೋಗ ಬೈದಿನ ಆಂಜೋಕ್ಲಾವಡು ಪುಂಜೋಕ್ಲಾವಡು ನಿಕ್ಲಿಗೆ ಮ್ಯಾರೇಜ್ ಪ್ರಪೋಸಲ್ ಬರೋ ನಿಜ್ಜಿ ನಾಡ ಅತ್ ನಾಡ PCOD ಸಮಸ್ಯೆ ಇತ್ತು ನಾಡ ಕೆಲದ ಪೊಣ್ಣುಲೆಗ್ ಒಂಜಿ ಪೀರಿಯಡ್ಸ್ ಸಮಸ್ಯೆ ಇಪ್ಪುನು ಅತ್ ನಾಡ ಹೆವಿ ಬ್ಲೀಡಿಂಗ್ ಉಪ್ಪುನು ಅತ್ ನಾಡ ಇರ್ರೆಗ್ಯುಲರ್ ಪೀರಿಯಡ್ಸ್ ಉಂದಕ್ಕೆ ಅಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡುಂಡು. ಅವೇ ರೀತಿ ಫೈನಾನ್ಷಿಯಲ್ ಗ್ರೋತ್ಗೂ ಅಂಚನೆ ಒಂಜಿ ಮಸ್ತ್ ಸಾಲಡೆ ಮುರ್ಕುದು ಪೋದುಪಿರ ಆ ಸಾಲ ಮುಕ್ತಾಯರ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು. ಅವೇ ಟೈಪ್ ಹೆಲ್ತ್ ಇಶ್ಯೂಸ್ ಒವೇ ಒಂಜಿ ಹೆಲ್ತ್ ಇಶ್ಯೂಗ್ಲ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡುಂಡು. ಅಂಚನೆ ಒಂಜಿ ನಿಕ್ಲ ಒಂಜಿ ಬಂಗಾರನ ನಿಕ್ಲ ಕಷ್ಟ ಕಾಲಗ ಒಂಜಿ ಬಂಗಾರನ ಒಂಜಿ ಅಡವದಿ ದುಪ್ಪರು ಆ ಒಂಜಿ ಬಂಗಾರದ ಬಡ್ಡಿಯೇ ಕಟ್ಟುನತ್ತಂದೆ ಬಂಗಾರ ಬುಡ್ಪಾರೆ ನಿಕ್ಲಿಗೆ ಎತ್ತುಜಿ. ಸೊ ಆ ಒಂಜಿ ದೀತಿನ ಬಂಗಾರ ನಿಕ್ಲೆ ಬುಡ್ಪಾದ್ ಕೊರ್ರೆ ಅವೇ ಟೈಪ್ ನಿಕ್ಲು ಒಂಜಿ ಏರಗ್ಲ ಒಂಜಿ ಬಡ್ಡಿಗೆ ಕಾಸು ಕೊರ್ದುಪ್ಪರು ಅತ್ತ ನಾಡ ನಿಕ್ಲು ಒಂಜಿ ಫ್ರೆಂಡ್ಶಿಪ್ ಇಂಚಿನ ಒಂಜಿ ಕಾಸು ಕೊರ್ದುಪ್ಪರು ಆಂಡ ಕೊರ್ತಿನ ದೆತೊಂದಿನಕುಲು ನಿಕ್ಲೆಗ್ ಕಾಸುಗೆ ಎದುರು ಪಿರವಂತದ್ದು ಬೊಡಿಪೋಂದಿತ್ತು ನಾಡ ಸ್ಟ್ರಕ್ ಮನಿ ರಿಕವರ್ ದಲ್ಲ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡುಂಡು. ಅವೇ ಟೈಪ್ ಕೆಲದ ಅಕುಲು ಕಂಪೆನಿ ವರ್ಕ್ ಮಂತ್ ನಿತ್ತಿನಲ್ಲ ಸ್ಯಾಲ್ರಿ ಪೂರ ಕರೆಕ್ಟ್ ಆಕ್ಲಿ ಬರೋಂದು ಪೂಜಿ ಅಂಚಾದ ಅಲ್ಪ ಒಂತೆ ಬ್ಲಾಕೇಜಸ್ ಪೂರ ಇತ್ತು ನಾಡ ಎಂಡ ಐಕ್ಲು ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡುಂಡು. ಅವೇ ಟೈಪ್ ನಿಕ್ಲಿಗೆ ಇರಾಣಲ್ ಒಂಜಿ ಬ್ಲಾಕ್ ಮ್ಯಾಜಿಕ್ ಮಲ್ದಿತ್ತು ನಾಡ ಅತ್ತು ನಾಡ ಎವಿಲೈ ನಜರ್ ಪಂಡದಾದ ಗೊತ್ತನೆ ಒಂಜಿ ನರಮನ್ನ ಅತ್ತು ನಾಡ ಸೈತಿನದ ಇಂಚ ಕಣ್ಣ ದೃಷ್ಟಿ ಬೂರ್ನಾಡ ಒಂಜಿ ಕಲ್ಲು ಬಂಡೆನೆ ಪುಡಪವನಾದ ಶಕ್ತಿ ಉಪ್ಪುಣಿಗೆ. ಸೊ ನಜರ್ ಎವಿಲೈ ರಿಮೂವ್ ದಲ್ಲ ಸ್ವಿಚ್ ಬೋರ್ಡ್ ಉಂಡು. ಸೊ A to Z ಪ್ರಾಬ್ಲಮ್ ಸೊಲ್ಯೂಷನ್ ಎಂಡ ಉಂಡು. ಅಲ್ಪ ಸ್ಕ್ರೀನ್ ಹಿಡ್ ತೋಜಿನ ನಂಬರ್ಗೆ ಎಂಕ್ ಕಾಲ್ ಅತ್ತನಾಡ ಮೆಸೇಜ್ ಮಂತದ್ದು ನಿಕ್ಲಿಗೆ ಎಂಕ್ ಪಾತಿರಲ್ಲಿ ಆಂಡ ಐಕ್ ಮಾತ್ರ ಯಾನ್ ಚಾರ್ಜಸ್ ದಿಪ್ಪೆ ಪಂಡ ಎನ್ನ ಒಂಜಿ ಫೀಸ್ ದೆತ್ತೊನು ಎಂದು ಪನ್ಪಿನಿ. ಕೆಲದಕ್ಲಿಗ್ ಅಲ್ಪ ಡೈರೆಕ್ಟ್ ಬತ್ತದು ಫೀಸ್ ಉಂಡ ಅಂದ್ ಕೇನ್ವೇರಿ ಎಸ್ ಫೀಸ್ ಉಂಡು ಮುಲ್ಪ ಪಬ್ಲಿಕ್ ಅದು ವಾರ ಕೊರ್ಪಿನ ಎಲ್ಲೆಲ್ಲ ಮ್ಯಾಟರ್ಗ್ ಸಮಸ್ಯೆಗೆ ಮಾತ್ರ ಏನು ಒಂಜಿ ಪಬ್ಲಿಕ್ ಅದು ಫ್ರೀ ಅದು ಸ್ವಿಚ್ ಬೋರ್ಡ್ ಕೊರ್ಪೆ ಅವು ಎತೋ ಜನಕ್ಕೆ ಹೆಲ್ಪ್ ಆತನು. ಸೊ ಪ್ರತಿ ಸಲ ಕೊಂಚ ಅದ್ಭುತ ಫೀಡ್ಬ್ಯಾಕ್ ಬರ್ಪಿನಿ ದಾದಂದು ಪನಗ ಅಕ್ಲ ದಕ್ಕದು ಪೋಯಿನ ವಸ್ತು ಏಪೇಪ ದಕ್ಕದು ಪೋತಿನ ಆ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಉನ್ಮಂತಿ ಬಕ್ಕ ಅಕ್ಲಿಗೆ ರಿಸಲ್ಟ್ ಬೈದಿನ ಎತೋ ಜನ ಪಂತಿರು. ಅವೇ ಟೈಪ್ ಹೆಲ್ತ್ ದಲ್ಲ ಅನ್ನು ಎತೋ ಜನಕ್ಕೆ ಫ್ರೀ ಅದು ಪಬ್ಲಿಕ್ ಅದು ಪಂತೇನು ಮಸ್ತ್ ಸಮಸ್ಯೆಗೆ ಅನ್ನು ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಅವಡು ಅತ್ ನಾಡ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಅವಡು ಎವ್ರಿ ವೀಕ್ ಪನ್ನೊಂದು ಪೇನು ಬಕ್ಕ ಕೆಲದಕ್ಲ ಎಂಕ್ ಕಮೆಂಟೆಡ್ ಬರ್ತದೆ ಮೇಡಮ್ ಎನ್ನ ಜೋಕಲ್ನ ಅಂಚೊಂಡು ಇಂಚೊಂಡು ಎಂಕ್ ಐಕು ಕೊರ್ಲೆ ನೆಕ್ಕು ಕೊರ್ಲೆ ಪನ್ಪರತಿ ಸ್ಕ್ರೀನ್ ಇಡ್ ನಂಬರ್ ತೋಜಿನತ್ತೆ ನಿಕ್ಲಿಗ್ ಅಲ್ಪ ಬರ್ತದೆ ಕಾಂಟ್ಯಾಕ್ಟ್ ಅಲ್ಲಿ ಎನ್ನ ಚಾರ್ಜಸ್ ಯಾನ್ ದೆಪ್ಪುವೆನು ಯಾನ್ ಕೊರ್ಪಿನಂಚಿನ ಸ್ವಿಚ್ ಬೋರ್ಡ್ ಉಂಡತೆ ಅವೇನು ನಿಕ್ಲಿಗ್ ಪೂರಗ್ಲ ಹೆಲ್ಪ್ ಆಪುನ್ 10 ಜನಕ್ಲ ಹೆಲ್ಪ್ ಆವಡ್ ಪಣ್ಣದು ಕೊರ್ಪಿನಿ ಬಕ್ಕ ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ನಿಕ್ಲ ಪರ್ಸನಲ್ ಮ್ಯಾಟರ್ ಬೋಡಿತ್ ನಾಡ ಅಲ್ಪ ನಂಬರ್ಗೆ ಬರ್ತದೆ ಕಾಂಟ್ಯಾಕ್ಟ್ ಅಲ್ಲಿ. ಓಕೆ ಕ್ಲಿಯರ್ ಆಂಡತೆ. ಓಕೆ ನನ್ನ ಯಾನಿತ್ತೆ ಸುರೂಕಾದ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆ ಐಡ್ ಬಕ್ಕ ನಿಕ್ಲಿಗೆ ಒಂಜಿ ಎಡ್ಡೆ ಒಂಜಿ ವಾಸ್ತು ರೆಮಿಡಿಲ ಪತ್ತೊಂದು ಬೈದೆ ಅವೇ ಟೈಪ್ ರಿಚುವಲ್ಸ್ ಲ ಪತ್ತೊಂದು ಬೈದೆನ ಅವಲ ನಿಕ್ಲೆ ಮಸ್ತ್ ಜನಕ್ಕೆ ಹೆಲ್ಪ್ ಆವು. ಓಕೆ ಐಡ್ ದಕ್ಕ ವಾ ವಿಷಯ ವಾ ಸ್ವಿಚ್ ಬೋರ್ಡ್ ದೆತ್ತೊಂದು ವಾ ಹೀಲಿಂಗ್ ಕೋಡ್ ದೆತ್ತೊಂದು ವಾ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದೆತ್ತೊಂದು ನಿಕ್ಲೆಗೆ ಹೆಲ್ಪ್ ಆತನಂದಲ ನಿಕ್ಲೆಂಕ್ ಕಮೆಂಟ್ಸ್ ಬರ್ತದ ಫೀಡ್ಬ್ಯಾಕ್ ಕೊರಲಿ. ಓಕೆ ಎನ್ನ ನಾಟ್ ಓನ್ಲಿ ಎನ್ನ ಕ್ಲೈಂಟ್ಸ್ ನಕ್ಲು ಕಾಸು ಕೊದ್ದು ಕಲ್ದಿ ನಕ್ಲು ಅತ್ತಂದೆ ಎನ್ನ ಪಬ್ಲಿಕ್ ಆದ ಎತೋ ಜನ ವ್ಯೂವರ್ಸ್ ಉಳ್ಳಿರ ಅಂಚಿನ ಸಬ್ಸ್ಕ್ರೈಬರ್ಸ್ ಉಳ್ಳಿರ ಅಕ್ಲೆಗ್ ಪಬ್ಲಿಕ್ ಆದ ಕೊಡ್ತಿನ ಎತೋ ಜನಕ್ಕೆ ಯೂಸ್ಫುಲ್ ಆತನು. ಸೊ ನಿಕ್ಲು ಆ ಒಂಜಿ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ನ ಎನ್ನ ಯೂಟ್ಯೂಬ್ ದ ಕಮ್ಯುನಿಟಿ ಪೋಸ್ಟ್ ತೂವಲಿ. ಓಕೆ ಇತ್ತೆ ಒಂಜಿ ಎನ್ನೊಂಜಿ ಬ್ಯೂಟಿಫುಲ್ ಒಂಜಿ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪುನ ಟೈಮ್ ಬಕ್ಕೊಂಜಿ ಎನ್ನ ಲೈಫ್ ಅಂಚಿನ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಈಸ್ ರಿಯಲ್. ಎಸ್ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಮಂತನ ಎನ್ನ ಯಾನ್ ದಾದ ಆಸೆ ಪಡೆದಿತ್ತೆ ಅವೇನ್ ಪೂರ ಪತ್ತೊಂದೈದೆ ಟಚ್ ವುಡ್ ತೆತ್ತೊಂದೇನು. ಓಕೆ ಸೊ ಇನ್ನಿ ಒಂಜಿ ಮಸ್ತ್ ಜನಕ್ಕೆ ಒಂಜಿ ಕ್ಯೂರಿಯಾಸಿಟಿ ಉಂಡು ಮಸ್ತ್ ಜನ ಕಮೆಂಟ್ಸ್ ಲ ಪಾಡ್ದು ಕೇಳಿರು ಅಕ್ಲೆಗ್ಲೆ ನಿತ್ಯ ಒಂಜಿ ಎನ್ನೊಂಜಿ ಎದುರುಡು ದೀತೆನ ಅವೆಲ್ಲ ನಿಕ್ಲಿ ಖಂಡಿತವಾಗ್ಲ ತೂಪವೆ. ಓಕೆ ಸುರುಕಾದ ನಮ್ಮ ಕ್ಲೈಂಟ್ಸ್ ಫೀಡ್ಬ್ಯಾಕ್ ರೀಡ್ ಮನ್ಪುಗ ಈ ವಾರಡು ಮಸ್ತ್ ಜನ ಉಂಡತಿ ಲೇಸಿನೆಸ್ ಯಾನು ಬಾಯ್ ಬಿಡ್ದು ಇನಿ ರಡ್ಡು ಸಲ ಎನ್ನೊಂಜಿ ಸ್ಟೇಟಸ್ ಪಾಡ್ದೇನ ಪ್ಲೀಸ್ ಎಂಕೊಂಜಿ ನಿಕ್ಲೊಂಜಿ ಫೀಡ್ಬ್ಯಾಕ್ ಬೈದಿನ ಕೊರ್ಲೆ ಎಂದು ಪನ್ನಗೊಂಡತಿ ಕೇನಿ ಬಕ್ಕ ಕೊರ್ಪೆರತ್ತಂದೆ ಇಜಿನ ನಕ್ಲಾದು ನೆನಪಿಜ್ಜಿ ಮೇಡಮ್ ಅಂಚಿಂಚಿ ಪನ್ಪೇರು ಮಸ್ತ್ ಜನಕ್ಕೆ ಬೈದಿನಿ ಎತೋ ಜನ ಬೈದಿನಕ್ಲು ಮನಿ ಪಂದೆ ಕುಳ್ದಿರು ಆಡ ಪಾಪ ಎಡ್ಡೆ ಮನಸ್ಸು ತಕ್ಲು ಕೊಡ್ತಿರು ಆ ಒಂಜಿ ಉಂದೇನೆ ನಾನು ಓದೊಂದು ಬರ್ಪೇನು. ಓಕೆ ಸೊ ಸುರೂತ ಫೀಡ್ಬ್ಯಾಕ್
ದಾದಂದು ಪನ್ನಗ ಹಾಯ್ ಮ್ಯಾಮ್ ಎಂಕ್ ಡೈಲಿ ಶೀತ ಇತ್ತನು ಮಸ್ತ್ ರಗಳೆ ಒಂದ್ ಇತ್ತನು ಯಾನ್ ಇಡ ಸ್ವಿಚ್ ಬೋರ್ಡ್ ಗೆತ್ತೊನಿ ಬಕ್ಕ ಪೂರ ಕಂಪ್ಲೀಟ್ ಕರೆಕ್ಟ್ ಆತನು ಡಿಯರ್ ಮ್ಯಾಮ್ ಮಸ್ತ್ ಖುಷಿ ಆತನು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಯೂನಿವರ್ಸ್ ಮೇರೆಗೊಂಜಿ ಶೀತ ಎಲರ್ಜಿ ಒಂದು ಇತ್ತನು ಏಪತ್ತುನಲ್ಲ ಶೀತಗೆ ಜ್ವರಗೆ ಬಕ್ಕ ಹೂವಂಡಲ ಒಂಜಿ ತಿನ್ನ ಕರೆಗ್ ಆ ಒಂಜಿ ಜನಗೆ ಕೆಲದಕ್ಲೆಗ್ ಪರ್ಂದ್ ಗ್ರೇಪ್ಸ್ ಪೂರ ತಿನ್ನಾಪುಜಿ ಗೊತ್ತಾಂಡೆ ಎಲರ್ಜಿ ದಲ ಕಾಪುನು ಶೀತ ನಾನ್ ಸ್ಟಾಪ್ ಶೀತ ಇತ್ತನು ಈ ಒಂಜಿ ಲೇಡಿಗ್ ಸೊ ಮೇರೊಂಜಿ ಅದ್ಭುತ ಆಯ್ನಂಜಿ ಫೀಡ್ಬ್ಯಾಕ್ ಕೊಡ್ತೀರು ಅರೆಗೆ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೂಡ ಹೆಲ್ಪ್ ಆತನ್ಗೆ ಈ ಒಂಜಿ ಬರ್ಪಿನ ಉಂಡುಂಡತಿ ಉಂದು ಎನ್ನ ಐಫೋನ್ ಬರ್ಪಿನಿ ಸೊ ಐಫೋನ್ ಬತ್ತಿನ ಪೂರ ಫೀಡ್ಬ್ಯಾಕ್ ತುಲೆ ಈ ಕಲರ್ ಉಪ್ಪುಂಡು ವೈಟ್ ಕಲರ್ ಉಪ್ಪುಂಡು ಬಕ್ಕ ಇಂದೇ ಒಂಜಿ ಎನ್ನ ಒಂಜಿ ಡಬ್ಬ ಮೊಬೈಲ್ ಒಂದೇ ಕೊಂಜಿ ಕಮ್ಮಿ ಒಂಜಿ ಎನ್ಮ ವರ್ಷ ಆಂಡ್ ನೆಟ್ ಬತ್ತಿನ ಪೂರ ಬ್ಲಾಕ್ ಕಲರ್ ಉಪ್ಪುಂಡು ಓಕೆ ಒಂದುಲ ಸ್ಟೋರೇಜ್ ಫುಲ್ ಆತನ್ಗೆ ಉಂದು ಎನ್ನ ದುಮ್ಮುದ ಮೊಬೈಲ್ ಅತಿ ಇತ್ತೆ ನನ್ನ ಬೇತೆ ದೆತ್ತು ನೋಡು ಎನ್ನ ವಿಡಿಯೋ ಶೂಟ್ ಆಪಿನ ಪೂರ ಐಫೋನ್ ನೋಡು ನೆಟ್ ಕೆಲದಕ್ಕಲು ಎನ್ನ ಐಫೋನ್ ಐಕ್ ಫೀಡ್ಬ್ಯಾಕ್ ಕೊರ್ಪೇರು ಕೆಲದಕ್ಕಲು ಇಂದಕ್ಕೆ ಎನ್ನ ಪಬ್ಲಿಕ್ ಅದು ಕೊರ್ಪೇತಿ ನಂಬರ್ಸ್ ಅವು ಪೂರ ಈ ನಂಬರ್ಗೆ ಬರ್ಪಿನಿ ಗೊತ್ತಾಂಡಿ ಐಡ್ದಕ್ಕ ನೆಕ್ಸ್ಟ್ ದ ಫೀಡ್ಬ್ಯಾಕ್ ವೇಟ್ ಹಾಯ್ ಮ್ಯಾಮ್ ಯಾನ್ ಎರಡ ಹಸ್ಬೆಂಡ್ ಡ್ರಿಂಕ್ಸ್ ಬಗ್ಗೆ ಸ್ವಿಚ್ ಬೋರ್ಡ್ ಕೇಂದಿತ್ತೈತಿ ಮ್ಯಾಮ್ ಇತ್ತೆ 70% ಕಡಿಮೆ ಮಲ್ದಿರು ಮ್ಯಾಮ್ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಆಂಡ್ ಮ್ಯಾಮ್ ಥ್ಯಾಂಕ್ ಯು ನ್ಯೂಸ್ ಬೊಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಇರೇಗ ಯಾನವೇನು ಕಂಟಿನ್ಯೂ ಮಲ್ಪ ಮ್ಯಾಮ್ ಅಂತ ಪಾಡ್ದಿರು ಮೆರ್ನ ಕಣ್ಣನಿಗೆ ಒಂಜಿ ಡ್ರಿಂಕ್ಸ್ ದ ಎಡಿಕ್ಷನ್ ಇತ್ತನು ಸೊ ಆ ಒಂಜಿ ಡ್ರಿಂಕ್ಸ್ ದ ಎಡಿಕ್ಷನ್ ಅದು ಬೊಡಿ ದಿನ ಅವಾಯ್ಡ್ ಮನ್ಪುನು ಬೊಕ್ಕ ಇಲ್ಲಗ ಸರಿ ಕಟ್ಟು ಕಂತು ಕೊಪ್ಪು ಇಂಚಿನ ಒಂಜಿ ಪ್ರಾಬ್ಲಮ್ ಇತ್ತನ್ಗೆ ಸೊ 70% ಅರೆಗ್ ರಿಸಲ್ಟ್ ಬೈದನ್ಗೆ ಖಂಡಿತವಾಗ್ಲ ನನ್ನಲ್ಲ ಒಂಜಿ ಒರಿದಿನ 30% ಖಂಡಿತವಾದ ಒಂಜಿ ವಿಶ್ ಫುಲ್ಫಿಲ್ ಆಪುನು ಪಂಡದು ಯಾಲ್ನ ಒಂಜಿ ಅರೆಗ್ ಭರವಸೆ ಕೊರ್ಪೆ ಈ ತಾಣದ ಬತ್ತಿನ ತಾವು ಒಂಜಿ ಖುಷಿ ಆಣೆಂಕ್ ಓಕೆ ಐಡ್ದಕ್ಕ ನೆಕ್ಸ್ಟ್ ನಮಸ್ತೆ ಮ್ಯಾಮ್ ಯಾನ್ ಎರಡ ಎನ್ನ ಬ್ರದರ್ನ ವಿಷಯಡು ಎರಡ ಸ್ವಿಚ್ ಬೋರ್ಡ್ಗೆ ತೊಂದಿತ್ತೆ ಆಯನ ಜಾಬ್ ರಿಲೇಟೆಡ್ ಬಕ್ಕ ಫ್ರೆಂಡ್ ಸರ್ಕಲ್ ವಿಷಯಡು ಸೊ ಇತ್ತೆ ಎಂಕ್ 70% ರಿಸಲ್ಟ್ ತಿಕ್ಕೊಂಡು ಮ್ಯಾಮ್ ನ್ಯೂ ಜಾಬ್ಗೆ ಇಂಟರ್ವ್ಯೂ ಕೊರ್ತೆ ಬಕ್ಕ 2 ವೀಕ್ ದಿಂಚಿ ಫ್ರೆಂಡ್ ನಲ್ಪಲ ಪೋತುಜಿ ಎಂಕಲೆಗ್ ಶಾಕ್ ಸೊ ಐ ಆಮ್ ಹ್ಯಾಪಿ ರಿಸಲ್ಟ್ ಚೂರು ಲೇಟ್ ಆಂಡಲನ ನಂಬಿನ ದೈವದೇವರು ಅರ್ನ ಸ್ಪೆಲ್ಲಿಂಗ್ ದಹಿ ಇಂದು ಮಾಡ್ದಿರು ದಹಿ ವದೇರ್ಲ ದೈವದೇವರ್ಲ ಯೂನಿವರ್ಸ್ಲ ಕೈ ಬಿಡ್ಜಿರು ನನ್ನಲ್ಲ ಯಾನ್ ಮ್ಯಾನಿಫೆಸ್ಟೇಷನ್ ಕಂಟಿನ್ಯೂ ಮಲ್ಪ ಮ್ಯಾಮ್ ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ಮ್ಯಾಮ್ ಅಂತ ಪಾಡ್ದಿರು ಮೆರ್ನಂಜಿ ಮೆಗ್ಗೆನ ವಿಷಯ ಪಂದಿತ್ತಿರು ಒಂಜಿ ಡ್ರಿಂಕ್ಸ್ ದ ಅಡಿಕ್ಷನ್ ಇತ್ತನ ಅಂಚಿನ ಒಂಜಿ ಜಾಬ್ಲ ಕರೆಕ್ಟ್ ಪೋಪುಜಿಗೆ ಫ್ರೆಂಡ್ ಸರ್ಕಲ್ ಜಾಸ್ತಿಗೆ ಅಂಚೆ ಪನ್ನ ಪಾತೆರ ಕೇನು ಜೆಂದು ಪಂದಿತ್ತಿರು ಸೊ ಡ್ರಿಂಕ್ಸ್ ಅಡಿಕ್ಷನ್ ಕಮ್ಮಿ ಆತನ್ಗೆ ವೇಟ್ ಆಯ್ಪುಡು ಜಾಬ್ಗೆ ಇಂಟರ್ವ್ಯೂಗ್ಲ ಪೋದು ಬತ್ತೆಗೆ ಇತ್ತೆ ಅವಲ ಆ ಒಂಜಿ ಜಾಬ್ ರಿಲೇಟೆಡ್ಲ ಇತ್ತೆ ಒಂಜಿ ರಿಸಲ್ಟ್ ಚೂರು ಲೇಟ್ ಆಂಡಲ ಉಂತಲೆ ಸ್ವಿಚ್ ಬೋರ್ಡ್ಗೆ ಜಾಬ್ ಬಕ್ಕ ವಿಷಯ ನ್ಯೂ ಜಾಬ್ಗೆ ಇಂಟರ್ವ್ಯೂ ಕೊರ್ತೆಗೆ ಬಕ್ಕ 2 ವೀಕ್ ದಿಂಚಿ ಫ್ರೆಂಡ್ ನಲ್ಪ ಪೋತುಜಿ ಅಂದ್ ಇಜಿ ನನ್ನ ಫ್ರೆಂಡ್ ನಲ್ಪ ಪೋಂಡ ಬರ್ಪಿನಿ ಎಜ್ಜಿಗೆ ಬಕ್ಕ ಲೇಟ್ ಬರ್ಪಿನಿ ಇಂಚ ಪೂರ ಇತ್ತನ್ಗೆ ಅವು ಒಂಜಿ ಕ್ಲಿಯರ್ ಆತನ್ಗೆ ಓಕೆ ಅವಲೊಂಜಿ ಮಸ್ತ್ ಖುಷಿ ಆಂಡ್ ನೆಕ್ಸ್ಟ್ ಹಾಯ್ ಮೇಡಮ್ ಯಾನ್ ಇರೆಡ ಹಸ್ಬೆಂಡ್ ನ ಜಾಬ್ ದೆತ್ತದು ಸ್ವಿಚ್ ಬೋರ್ಡ್ ಕೇಂದಿತ್ತೆ ಮಸ್ತ್ ಟೈಮ್ ಆಂಡ್ ಐತ ರಿಸಲ್ಟ್ ತಿಕ್ಕಂಡು ಎಡ್ಡೆ ಕಂಪೆನಿಡ್ ಜಾಬ್ ಆಂಡ್ ಇನಿ ಆಫರ್ ಲೆಟರ್ ಬತ್ತನೆ ಥ್ಯಾಂಕ್ ಯು ವೆರಿ ಮಚ್ ಮ್ಯಾಮ್ ಅಂತ ಪಾಡ್ದಿರು ಕಂಗ್ರಾಚುಲೇಷನ್ ಇರ್ನ ಒಂಜಿ ಕಣ್ಣನಿಗ್ ಮೆರ್ನ ಒಂಜಿ ಕಣ್ಣನಿಗ್ ಜಾಬ್ ರಿಲೇಟೆಡ್ ಎಂಡ ಕೇಂದಿತ್ತಿರು ಜಾಬ್ ತಿಕ್ಕುಲಕ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತಿರು ಸೊ ಅರ್ನ ಒಂಜಿ ಕಣ್ಣನಿಗ್ ಜಾಬ್ ಆತನ್ಗೆ ಓಕೆ ನೆಕ್ಸ್ಟ್ ಹಲೋ ಮ್ಯಾಮ್ ಯಾನ್ ಇರೆಡ ಸ್ಯಾಟರ್ಡೇ ಅನ್ನ ಹಸ್ಬೆಂಡ್ ನ ಕೋಪ ಕಮ್ಮಿ ಆರೆ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೊಡದೆ ತೊಂದಿತ್ತೆ ಅವು ಮಸ್ತ್ ಎಫೆಕ್ಟ್ ಆಂಡ್ ಮ್ಯಾಮ್ ಅರ್ನ ಕೋಪ ಕಮ್ಮಿ ಆಂಡು ಅಂಚೆನೆ ಇತ್ತೆ ಒಂತೆ ಸಮಾಧಾನ ಡುಲ್ಲೇರು ಥ್ಯಾಂಕ್ ಯು ನ್ಯೂಸ್ ಅಂಚೆನೆ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಅಂದು ಮೆರ್ನಲ್ಲ ಯಾನ್ ತುಲೆ ಮುಲ್ಪ ಒಂಜಿ ಪ್ರತಿವರೇನಲ್ಲ ಒಂಜಿ ಯಾನ್ ನಿಕುಲು ತೂದೆಪುರ ಕ್ಲೈಂಟ್ ನಕಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪುನಾಗ ಅಕಲ್ನ ಪುದರಾವಡು ಏರು ಒಲ್ಪದ ದಾದಂದು ಪನ್ಪುಜಿ ಆಂಡ ವಿಷಯ ಚೂರು ಪನ್ಪ್ಯಾನ್ ಪಾಪ ಮೇರೊಂಜಿ ಪುಲ್ಲೆ ಕಾಂಡೆ ಎಂಕೊಂಜಿ ಎನ್ಮ ಗಂಟೆಗೆ ಈ ಒಂಜಿ ಲೇಡಿ ಎಂಕು ಕಾಲ್ ಮಂತೀರು ಗೊತ್ತಾಂಡೆ ಯಾನ್ ಆತು ಪುಲ್ಲೆ ಕಾಂಡೆ ಏರ್ನಲ್ಲ ಫೋನ್ ದೆಪ್ಪುಜಿ ದಾಗಂದ ಪನ್ನಗ ಎನ್ನ ಜೋಕುಲು ರಡ್ಡಲ ಸ್ಟೂಡೆಂಟ್ಸ್ ಅತಿ ಅಕ್ಲೆ ಕಾಂಡೆ ಬ್ರೇಕ್ಫಾಸ್ಟ್ ಪೂರ ರೆಡಿ ಮನ್ಪೆ ಐದ ಕಾರ್ನ ಕಾಲ್ ಕಟ್ ಮಂತ್ಯಾನು ಬಕ್ಕ ಏನ್ ಪಂಡ್ಯಾನ ಅಲ್ಪ ಮೆಸೇಜ್ ಪಾಡ್ದು ಈ ಮೆಸೇಜ್ ಪಾಡ್ಲಿ ಅತ್ತು ನಾನು ವರ್ಮಾಂಟಿರ್ ಬಕ್ಕ ಇಂಕೊಂಜಿ ಕಾಲ್ ಮನ್ಪುಲೆ ಪಂಡದು ದಾಯ ಪಂಡ ಆರ್ ಪಾಪ ಔಟ್ ಆಫ್ ಕಂಟ್ರೋಲ್ ಅದು ಬೇಜಾರಡ್ ಬುಲ್ತೊಂದಿತ್ತಿರ್ಗ್ಯಾರು ಪಂಡದು ಕಾಲ್ ಮಂತಿಂಗ್ ಇಂಕ್ ಗೊತ್ತಾನೆ ಆತ ಪುಲ್ಲೆ ಕಾಂಡೆ ದಾದಂದ ಪನ್ನಗ ಪ್ರಾಯಗ ಬೈದಿನ ಜೋಕ್ಲೆಗ್ ಕೈದಿರ್ಪುನಗ ಕಣ್ಣನಿ ಅವು ಏತು ಮನಲ್ಲ ಬೇಜಾರಾಪುಣತೆ ಅಂಚಾರ್ನ ಒಂಜಿ ಕೋಪ ಜಾಸ್ತಿ ಅರೆಗ್ ವಿಪರೀತ ಕೋಪಡ ದಾದ ಮನ್ಪುರಿಂದ ಗೊತ್ತಾಪುಜಿ ಮಗ ನಮ್ಮೇಕ್ಲ ಕೈ ಪಾಡ್ದಿತ್ತಿರು ಅಂಚ ಕೋಪ ಕಂಟ್ರೋಲ್ ಆಯರೆ ಆಂಗರ್ ಇಶ್ಯೂ ಕಂಟ್ರೋಲ್ ಆಯರೆ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಕೇಂದಿತ್ತಿರು ಸೊ ಅರ್ನ ಚೇಂಜಸ್ ಅರೆಗ್ ತೋಜುದು ಬರೋಂದುಂಡಿಗೆ ದಯಮಂತದ ಏನ್ ಪೇರೆಂಟ್ಸ್ ನಕ್ಲೆಗ್ಲ ಪನ್ಪಿನಿ ಪ್ರಾಯಗ ಬತ್ತಿವಕ ಇತ್ತೆ ಎನ್ನ ಜೋಕ್ಲೆ ಯಂಗ್ಸ್ಟರ್ ಗೊತ್ತಾಂಡೆ ಅಕ್ಲೆಗ್ ನೆರ್ನಲ್ಲ ಅಕ್ಲೆಗ್ ಫೀಲ್ ಆಪುನು ನಮ್ಮ ಅಕ್ಲ ಎಡ್ಡೆಗೋಸ್ಕರ ನೆರ್ಪಿನಿ
ಆಂಡ ಜೋಕುಲು ದಾದ ಮನ್ಪ ಎಂಕಲ ಅಪ್ಪೆ ಮನಕುಲು ದಾದ ಎಂಕ್ಲೇನ್ ದುಶ್ಮನ್ ನಾಕ ತೂಪಿನ ಅಂಚೆ ಪುರ ಏನು ಬೇರು ಗೊತ್ತಾಂಡೆ ಎನ್ನ ಇಲ್ಲಡ ಪಂದತ್ ಮಾತ ಇಲ್ಲಡ ಎನ್ನ ಜೋಕುಲ ಎಡ್ಡೆನಲ್ಲಿರು ದೇವ್ರನ ದೇಟು ಟಚ್ ಉಡು ನಿಕುಲು ತೂವೊಂದು ಯಾನು ಎನ್ನ ಜೋಕ್ಲೇನ್ ಪುಗರ್ನ ಜಾಸ್ತಿ ನಿಕುಲು ತೂವೊಂದು ಪರ್ ಆಂಡ ಪ್ರತಿ ಒಂಜಿ ಪೇರೆಂಟ್ಸ್ ನಕ್ಲೆಗ್ಲ ಒಂಜಿ ಆಸೆ ಇಪ್ಪುಂಡು ಜೋಕ್ಲೆಗ್ ಒಂಜಿ ಕಷ್ಟ ಬರ್ತದೆ ಎಜುಕೇಶನ್ ಬರ್ತದ ಜೋಕ್ಲೇನ್ ಮಲ್ಲ ಮನ್ಪಿರ್ ಬಕ್ಕ ಜೋಕುಲು ಅಕ್ಲ ಮನ್ಮಾನಿ ಮನ್ಪುನಗ ಅಪ್ಪೆ ಮನಕ್ಲೆ ಕೋಪ ಬರ್ಪಿನ ಸಹಜ ಆಂಡ ದಯಮಂತದ ಪ್ರಾಯಗ ಬತ್ತಿ ಬಕ್ಕ ಜೋಕ್ಲೆಗ್ ಒಂಜಿ ಮೇಯ್ಕ್ ಕೈ ಪಾಡ್ರೆ ಪೋಚಿ ದಯಗಂದು ಪನ್ನಗ ಪೂರ ಜೋಕುಲು ಒಂಜೆಲ್ಲ ಕೊಪ್ಪುಜಿ ಮಸ್ತ್ ಸೆನ್ಸಿಟಿವ್ ಲೊಪ್ಪ ದುಂಬುಗು ಜೀವಗು ದಾಲ ಮಂತೊಂದಾಂಡ ನಿಕ್ಲೆಗ್ ಪೋಯ್ಜೆ ನಿಕ್ಲ ಕೋಪದ ಬರಸುಡು ಜೋಕ್ಲೆಗ್ ಹಾಕುನು ಪತ್ತುನು ದಾದಾಂಡಲ ಒಂಜಿ ನಿರ್ನಾಡ ಜೋಕುಲು ದಾದಾಂಡಲ ಮಂತೊಂದಾಂಡ ಬಕ್ಕ ಬುಲ್ತುದು ದಾಲ ಪ್ರಯೋಜನ ಇಜ್ಜಿ ನಿಕುಲು ಬಾಮಿದು ಜೋಕ್ಲೆಗ್ ಬುದ್ಧಿ ಪಂಡ ಖಂಡಿತವಾದ್ಲಕ್ಕೆ ಏನು ಯಾನ ಹೊರರ ಎನ್ನ ಮಲ್ಲ ಮಗ ಕೊರರ ನೆರ್ಪೆನು ಗೊತ್ತಾಂಡೆ ಅಂಚೆ ಮಾಡಂದು ನಮ್ಮ ಹಾಕ್ಯಾರೆ ಪೋಪುಜ ಗೊತ್ತಾಂಡೆ ದಯಪಂಡ ಗಡ್ಡ ಮೀಸೆ ಬತ್ತಿಬೇಕು ಜೋಕ್ಲೆಗ್ ನಮ್ಮ ಹಾಕುನೆಲ್ಲ ಸರಿ ಅತ್ತು ಜೋಕ್ಲೆಗ್ ಎಜುಕೇಶನ್ ಕೊರಿಬಕ್ಕ ತಿಳುವಳಿಕೆ ಬರ್ಪುನು ಜೋಕ್ಲೆಗ್ ಗೊತ್ತಾಪುಂಡು ಒಂತೆ ನಿಕುಲು ಜೋಕ್ಲೆಗ್ ಒಂದೆ ಆಯ್ನತ ಕೇರಿಂಗ್ ಮನ್ಪುಲೆ ಸಂಡೆದ ದಿನ ನಿಕುಲು ತೂವೊಂದೆ ಸಂಡೆದ ದಿನ ಒಂಜಿ ಫ್ರೆಂಡ್ಸ್ ಲಕ್ಕನೆ ಜೋಕ್ಲೆಗ್ ಓಡೆಗ್ಲ ಪೋಪುನಾಡ ತಿರ್ಗೆರೆ ಕೊನೊಲೆ ಅಕ್ಲೆಗ್ ಬೋಡಿತಿನ ಫುಡ್ ಪುರ ದೆತ್ತು ಕೊರ್ಲೆ ಅಪ್ಪಗ ಖಂಡಿತವಾಗ್ಲ ಜೋಕುಲ ನಿಕ್ಲ ಕಂಟ್ರೋಲ್ ಗುಪ್ಪ ಓಕೆ ಸೊ ಯಾನ್ ಆತೆ ಪಂಡ್ರೆ ಪೋಪಿನಿ ದಯಮಂತದ ಅಪ್ಪೆ ಮನಕುಲ್ಲ ಜೋಕ್ಲೆಗ್ ಕೈ ಮಿತ್ತು ದೆರ್ಪೋಚಿ ಹಾಕೋಚಿ ಅವೇ ಟೈಪ್ ಜೋಕ್ಲೆಗ್ಲೆ ಅನ್ಪನ್ಪಿನಿ ಎತ್ತೋ ಜನ ಸ್ಟೂಡೆಂಟ್ಸ್ ನಕುಲ್ಲ ಎನ್ನ ವಿಡಿಯೋ ತೂವೊಂದುಲ್ಲೆರ್ ದಯಮಂತದ ಜೋಕುಲ್ಲ ಅಪ್ಪೆ ಮನಕ್ಲೆಗ್ ಏಪಗ್ಲ ಕೈ ದೆರ್ಪೆರೆ ಪೋಚಿ ದಯಗಂದು ಪನ್ನಗ ಕಷ್ಟ ಕಾಲಗು ನಿಕ್ಲೆಗ್ ಊರಿಯಕುಲು ಬರ್ಪಿನ ತತ್ತನಾಣ ನಿಕ್ಲ ಫ್ರೆಂಡ್ಸ್ ನಕುಲು ಬರ್ಪುನತ್ತು ಬೊಕ ದೇವೆರ್ಡ ಪೋದು ಕೈ ಮುಗಿದು ಕೇನುನತ್ತು ದೇವರೇ ಎಂಕ್ ದಾಲ ಇಲ್ಲದ ಅಪ್ಪೆ ಮನಕ್ಲೇ ನಿಕ್ಲಿಗೆ ದೇವೆರು ಗೊತ್ತಾಂಡೆ ಅಪ್ಪೆ ಮನಕ್ಲೇನು ಕಣ್ಣ ನೀರಿಡು ಕಣ್ಣು ಒಂದು ನೀರ್ ಬೀನಿ ಬರ್ಪಣ್ಣುಂಡತೆ ಖಂಡಿತವಾದ್ಲ ನಿಕ್ಲಿಗೆ ಜೋಕ್ಲೆಗ್ಲ ಎಡ್ಡೆತ್ಗೆವು ಏಪಲ ಅಪ್ಪೆ ಮನಕ್ಲ ಕಣ್ಣಿಡು ಕಣ್ಣ ನೀರು ಬರ್ಪೋಚವು ಮಸ್ತ್ ಹಾಳು ಪಂಡ ಹಾಳು ನಿಕ್ಲಿಗೆ ದುಂಬುಗ್ಲ ನಿಕ್ಲ ಭವಿಷ್ಯತ್ಗ್ಲ ಮಸ್ತ್ ಉಂದು ಆಪುನು ಎಫೆಕ್ಟ್ ಆಪುನು ಸೊ ಅಪ್ಪೆ ಮನಕ್ಲ ಕಣ್ಣಿಡು ನೀರು ಬರಂದಿಲ್ಲಕ ತೂಲೆ ಕಣ್ಣ ರೆಪ್ಪೆಲಕ ಅಪ್ಪೆ ಮನಕ್ಲೇನು ನಿಕ್ಕುಲ ತೂಲೆ ನಿಕ್ಕಲವು ಆದ್ಯ ಕರ್ತವ್ಯ ಓಕೆ ಯಾನ್ ಆತೆ ಪನ್ಪಿನಿ ಜೋಕ್ಲೆಗ್ಲ ಅವೇ ಟೈಪ್ ನೆಕ್ಸ್ಟ್ ದ ಹಾಯ್ ಗುಡ್ ಮಾರ್ನಿಂಗ್ ಸೌಖ್ಯತೆ ಈರ್ ಪಬ್ಲಿಕ್ ಕೊಡ್ತಿನ ಒಂಜಿ ಸ್ವಿಚ್ ವರ್ಡ್ ಉಂಡು ಯಾನ್ ಪಬ್ಲಿಕ್ ಅದು ಫ್ರೀ ಕೊಡ್ತೇನೆ ಯಾನ್ ಐಕೋಸ್ಕರ ಅಲ್ಪ ಅಂಡರ್ಲೈನ್ ಪಾಡ್ದೆ ನನ್ನ ಬೋಡಿ ತಿನ್ನಕುಲು ಕಾಸ್ ಕೊರ್ದೆ ಕಲ್ಪಡಂದು ಯಾನ್ ಅಂಡರ್ಲೈನ್ ಪಾಡ್ದೆ ಆ ಒಂಜಿ ಸ್ವಿಚ್ ವರ್ಡ್ ದ ಪುದರ್ ಓಕೆ ಸ್ವಿಚ್ ವರ್ಡ್ ಎಂಕ್ ರಿಸಲ್ಟ್ ಎಡ್ಡೆ ಬತ್ತನು ಒಂಜಿ ಥಿಂಗ್ಸ್ ಏತ್ ನಾಡನೆಲ್ಲ ತಿಕ್ಕೊಂದಿತ್ತಿಜಿ ಈರ್ ಪಂತಿನ ಸ್ವಿಚ್ ವರ್ಡ್ ನೆನಪಾಂಡು ಚಾಂಟ್ ಮಂತ್ ಸಡನ್ ಎಂಕ್ ತಿಕ್ಕೊಂಡು ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ಮೇಡಮ್ ಬಕ್ಕ ಆರೊಂಜಿ LIC ಏಜೆಂಟ್ಗೆ ಅರೆಗೊಂಜಿ ಕಸ್ಟಮರ್ ಬರ್ಪುಲಕ ಎಂಡೊಂಜಿ ಬಕ್ಕ ಒಂಜಿ ಸ್ವಿಚ್ ವರ್ಡ್ ದೆತೊಂಡೇರು ಓಕೆ ಸೊ ಈ ಒಂಜಿ ಒಂದು ಪಬ್ಲಿಕ್ ಅದು ಕೊಡ್ತೀನಿ ಓಕೆ ಮೇರ್ದಲ್ಲ ಕಾಸು ಕೊರ್ದು ಕಲ್ದಿನತ್ತು ಅವು ಮೇರೆಗೆ ಮೇರ್ನೊಂಜಿ ವಸ್ತು ದಕ್ಕದು ಪೋದಿತ್ತನ್ಗೆ ಏತ ನಾಡ್ನೆಲ್ಲ ತಿಕ್ಕೊಂದಿಜ್ಜನಿಗೆ ಆ ಒಂಜಿ ಸ್ವಿಚ್ ವರ್ಡ್ ತಿಕ್ಕಣ್ಗೆ ಓಕೆ ಬಕ್ಕೊಂಜಿ ನಮಸ್ತೆ ಮ್ಯಾಮ್ ಯಾನ್ ಎನ್ನ ಮಗನ ಕಿಡ್ನಿ ಟ್ರಾನ್ಸ್ಪ್ಲಾಂಟ್ ಬಗ್ಗೆ ಸ್ವಿಚ್ ಬೋರ್ಡ್ಗೆ ತೊಂದಿತ್ತೆ ಎಂಕ್ ನೆಗೆಟಿವ್ ಥಾಟ್ ಬರೋಂದಿತ್ತನು ಬಕ್ಕ ಸರ್ಜರಿದ ಟೈಮ್ ಬೇತೆದಲ್ಲ ಹೆಲ್ತ್ ಇಶ್ಯೂಸ್ ಬರೇರೆ ಬಲ್ಲಿ ಪಂಡು ಮಾತ ಸಕ್ಸಸ್ಫುಲ್ ಆವಡ್ ಪಂದು ಕೇಂದಿತ್ತೆ ಥ್ಯಾಂಕ್ ಯು ನ್ಯೂಸ್ ಎಂಕ್ಲೆನ ಅಲ್ಪನೆ ಮಗನ ಸರ್ಜರಿ ಸಕ್ಸಸ್ಫುಲ್ ಆದ ಆಂಡ್ ಇರುವೆಲ್ಲ ಡಿಸ್ಚಾರ್ಜ್ ಆದ್ ಇಲ್ಲಡೆ ಬೈದ ಎಂಕುಲು ಹುಷಾರುಲ್ಲ ಮಗಿಲ ಹುಷಾರ ಒಂದುಲ್ಲೆ ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಎಂಕ್ ಪೋಡಿಗೆ ಆಪುನು ಪನ್ನಗ ಈ ಮಸ್ತ್ ಧೈರ್ಯ ಕೊರಿಯರ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಅಂದ್ ಮೆರ್ನ ಮ್ಯಾಟರ್ ಯಾನ್ ಒಂಜಿ ಸಾಧಾರಣ 4 ತಿಂಗಳು ದುಂಬು ಪಂದಿತ್ತಾನು ಈ ಲೇಡಿ ಮಸ್ತ್ ಎಡ್ಡೆ ಲೇಡಿ ಓಕೆ ಸೊ ಅರ್ನ ಒಂಜಿ ಮಗನೊಂಜಿ ಕಿಡ್ನಿದ ಒಂಜಿ ಪ್ರಾಬ್ಲಮ್ ಇತ್ತನು ಸೊ ಕಿಡ್ನಿ ಟ್ರಾನ್ಸ್ಪ್ಲಾಂಟ್ ಆವಡಾಂಡಲ್ಲ ಒಂಜಿ ಸರ್ಜರಿ ಆವಡಾಂಡಲ್ಲ ಅಕ್ಲು ಹೆಲ್ತ್ ಕರೆಕ್ಟ್ ಪೊಡಿ ಇಜ್ಜಿ ನಾನು ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಆಂಡ ಅವು ಸರ್ಜರಿ ಆಪುಜಿ ಆ ಆಣನ ಒಂಜಿ ಜೀವಗಳು ಅಂತೆ ಅಪಾಯ ಇತ್ತುಂಡು ಅಪ್ಪೆನೆ ಒಂಜಿ ಕಿಡ್ನಿ ಟ್ರಾನ್ಸ್ಪ್ಲಾಂಟ್ ಹೆಲ್ಪ್ ಮಾಡ್ತೇರು ಓಕೆ ಐಡ್ದಕ್ಕ ಮೊಕ್ಲಿಗ್ ಆ ಸರ್ಜರಿ ಅನ್ನಗಲ ಮಸ್ತ್ ಅಮೌಂಟ್ ಬೋರ್ಡ್ ಗೊತ್ತಾಂಡೆ ನಮ್ಮಡ ಒಂತೆತ್ತನೆ ಯಾವ್ಜಿ ಅಂಚಾದಾರು ಪಬ್ಲಿಕ್ ಒಂಜಿ ಹೆಲ್ಪ್ ಬರ್ಪುಲಕ್ಕ ಒಂಜಿ ಅಣ್ಣ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತೇರು ಸೊ ಮೇರ್ ಎಕ್ಸ್ಪೆಕ್ಟೇ ಮಂದಿಜ್ಜನ್ಗೆ ಆತ್ ಅರೆಗೊಂಜಿ ಕಾಸದ ನೆರವುಲ ಬತ್ತದಿತ್ತನ್ಗೆ ಒಂದು 3-4 ತಿಂಗಳು ದುಂಬು ಓಕೆ ಪ್ರತಿ ಒಂಜಿ ಎಂಡ ಒಂಜಿ ಹೆಲ್ತ್ ರಿಲೇಟೆಡ್ ಮೇರ್ ಕೇಂದಿರು ಐದಕ್ಕೆ ಎಂಗ್ಲ ಸರ್ಜರಿ ಒವೇ ಒಂಜಿ ನಿರ್ವಿಘ್ನ ಬರಂದೆ ಒಂಜಿ ಪೊರ್ಲ ರೀತಿ ಆವಡ್ ಪಂಡದ ಎಂಡೊಂಜಿ ಕೇಂದಿತ್ತೇರು ಅವಳು ಒಂಜಿ ಕರೆಕ್ಟ್ ಆದ ಅರ್ನ ಒಂಜಿ ಮಗನಲ್ಲಿ ಒಂಜಿ ಕಿಡ್ನಿ ಟ್ರಾನ್ಸ್ಪ್ಲಾಂಟ್ ಸಕ್ಸಸ್ಫುಲ್ ಆಂಡ್ಗೆ ಅಂಚೆನೆ ಅಪ್ಪೆಲ್ಲ ಒಂಜಿ ಕರೆಕ್ಟ್ ಆದ ಹೆಲ್ದಿ ಆದ ಉಲ್ಲೆರ್ಗೆ ಅವು ಒಂಜಿ ಮಸ್ತ್ ಖುಷಿ ಅಂಡೆಂಕು ಓಕೆ ಬಕ್ಕೊಂಜಿ ಸ್ವಿಚ್ ಒಂದು ಫೀಡ್ಬ್ಯಾಕ್ ಸ್ವಿಚ್ ಹೊಡಂದೆ ಬರ್ಪುನು ನಮಸ್ತೆ ಮೇಡಮ್ ಯಾನ್ ಇರೆಡ ಬಿಸ್ನೆಸ್ ಗ್ರೋತ್ ಆವರೆ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೊಡು ದೆತೊಂದಿತ್ತೆ ಒಂತೆ ಲೇಟ್ ಆಂಡಲ ಮಲ್ಲೆ ಜೆಡ್ಡೆನ್ನ ಬಿಸ್ನೆಸ್ ಗ್ರೋತ್ ಅವನುಂಡು ಇರೆಗ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಮೇಡಮ್ ಅಂಚನೆ ಯೂನಿವರ್ಸ್ಗ್ಲ ಮಸ್ತ್ ಥ್ಯಾಂಕ್ಸ್ ಒಂಜಿ ತಿಂಗುಲು ಆವಡ್ ಮೇಡಮ್ ಬಕ್ಕ ಇರೆಡನ್ನ ಜಾಗ ಕನ್ವರ್ಷನ್ ಆವೊಂದಿಜ್ಜಿ ಅವೆಕ್ಲ ಇರೆಡ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೊಡು ದಿತ್ತೊಂದು ಪಂದಿತ್ತೇರು ಮೇರೆ ನಂಜಿ ಬಿಸ್ನೆಸ್ ಗ್ರೋತ್ ಗೊಂಜಿ ಕೇಂದಿತ್ತೇರು ಬಿಸ್ನೆಸ್ ಗ್ರೋತ್ ಆವೊಂದುಂಡಿಗೆ ಎಡ್ಡೆ ಬಿಸ್ನೆಸ್ ಬರೋಂದುಂಡಿಗೆ ಓಕೆ ಕಂಗ್ರಾಚುಲೇಷನ್ ಇರೆಗ್ ಅಂಚೆನೆ
ನಮಸ್ತೆ ಮ್ಯಾಮ್, ಯಾನ್ ಜಾಬ್ ಬಿಡಿಬೇಕಲ್ಲ ಕಿರಿಕಿರಿ ಮಲ್ಪೇರ್ ಪಂದ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಗೆತ್ತೊಂದಿತ್ತೆ ಮ್ಯಾಮ್. ಅಕಲೇನ ಕಿರಿಕಿರಿ ದಾಲ ಇಜ್ಜಿ ಮ್ಯಾಮ್. ಇರೇಗ್ ಮಸ್ತ್ ಥ್ಯಾಂಕ್ಸ್, ಯೂನಿವರ್ಸಿಗ್ಲ ಮಸ್ತ್ ಥ್ಯಾಂಕ್ಸ್. ಯಾನ್ ನರ್ಸಿಂಗ್ ಕಾಲೇಜ್ದ ಆಫೀಸ್ ರೆಸ್ಯೂಮ್ ಕೊರ್ದು ಬೈದೆ ಎಂಕ್ ನರ್ಸಿಂಗ್ ಕಾಲೇಜ್ದ ಆಫೀಸ್ದ ಜಾಬ್ ಅವಡ್ ಮ್ಯಾಮ್. ಐಕ್ ಸ್ವಿಚ್ ವರ್ಡ್ ಒಂದು ಬಕ್ಕ ಒಂಜಿ ಅರ್ನ ಜಾಬ್ದ ಕೇಂದ್ರಿ. ಓಕೆ, ಆರು ಜಾಬ್ ಬಿಡಿಬೇಕಲ್ಲ ಅರ್ನ ಜಾಬದ ಅಲ್ಪಡ್ದು ಮೇರೆಗ್ ಕಾಲ್ ಬರೋಂದಿತ್ತಿನಿಗೆ ಕಿರಿಕಿರಿ ಮಸ್ತ್ ಮಂತೊಂದಿತ್ತಿಗೆ. ಸೊ ಅಕ್ಲ ಟಾರ್ಚರ್ ಉಂಡತೆ, ಹೆರಾಸ್ಮೆಂಟ್ ಅವು ಒಂಜಿ ಸ್ಟಾಪ್ ಆಪ್ಲಕ ಎಂಕೊಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಕೇಂದಿತ್ತೇರು ಅವು ಕೊಡ್ತೇನೆ ಅರೆಗ ಕಂಪ್ಲೀಟ್ ಅದಕ್ಲ ಕಿರಿಕಿರಿ ಉಂತುದಂಗೆ ಒಂದೊಂಜಿ ಮಸ್ತ್ ಖುಷಿ ಆಂಡು. ಬಕ್ಕೊಂಜಿ ನಮಸ್ತೆ ಮೇಡಮ್, ನಾನು 2 ಜುಲೈಗೆ 2 ಸ್ವಿಚ್ ವರ್ಡ್ ತೆಕೊಂಡಿದ್ದೆ ಹೆಲ್ತ್ ರಿಲೇಟೆಡ್ ಆ್ಯಂಡ್ 1 ಮೋರ್ ಅದರಲ್ಲಿ ಹೆಲ್ತ್ ರಿಲೇಟೆಡ್ ಹೀಲಿಂಗ್ ಕೋಡು ತುಂಬ ವರ್ಕ್ ಆಯಿತು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಮ್ಯಾಮ್, ಥ್ಯಾಂಕ್ ಯು ಯೂನಿವರ್ಸ್ ಒಂದು ಪಾಡ್ದಿರು ಮೇರು ಹೆಲ್ತ್ ರಿಲೇಟೆಡ್ ಆ್ಯಂಡ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ತೆತ್ತೊಂದಿತ್ತೇರು ಐಟ್ ಒಂಜೆಟ್ ರಿಸಲ್ಟ್ ಬೈದನ್ಗೆ. ನೆಕ್ಸ್ಟ್ ಮ್ಯಾಮ್, ಯಾನ್ ಮುರಾಣಿ ಗಾಡಿದ ವಿಷಯದ ಸ್ವಿಚ್ ವರ್ಡ್ ಕೇಂದಿತ್ತೆ ಸೇಲದ ಅಪ್ಡೇಟ್ ದಾಲ ಬೈಜ್ಜಿ. ಯಾನ್ ಅವೇನು ಎನ್ಕ್ವೈರಿ ಮಲ್ಪೆರ್ಲ ಪೋಯ್ಜಿ. ಬಟ್ ಆಯ್ತು ಲೋನು ಒಂಜಿ ಆ ಜನನೆ ಕ್ಲಿಯರ್ ಮಲ್ತದ್ದು. ನಾನು 1 ಇಯರ್ ಇಂಚ ಲೋನ್ ಕಟ್ಟಂದೆ ಮಸ್ತ್ ಪ್ರಾಬ್ಲಮ್ ಅದು ಕೇಸ ಅಡೆಮುಟ ಬತ್ತಿತ್ತನು. ಯಾನ್ ಸ್ಟಾರ್ಟ್ ಮಲ್ತೀನಿ 1 ಮಂತ್ ಇಂಚ ರಿಸಲ್ಟ್ ಬರ್ತನು. ಥ್ಯಾಂಕ್ ಯು ಯೂನಿವರ್ಸ್, ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಮಿಸ್ ಮಲ್ಪನೆ ಡೈಲಿ ಚಾಂಟ್ ಹೋಪ್ಸ್ ಇದು ಚಾಂಟ್ ಮಲ್ತೊಂದುಲ್ಲೆ ನನ್ನ ಗಾಡಿಲ ಆಯ್ನತ್ ಬೇಗ ಎನ್ನ ಇಲ್ಲಡ್ ಬರ್ತದು ಉಂತುಲಕ ಆವಡ್ ಇನಿ ಮಸ್ತ್ ಮನಸ್ಸಿಗೆ ಸಮಾಧಾನ ಉಲ್ಲೆ ಅಂತ ಪಾಡ್ದಿರು. ಒಂದು ಮೇರ್ನ ಒಂಜಿ ಗಾಡಿದಂಜಿ ಲೋನ್ ಒಂಜಿ ಮೊಕ್ಕಲ ದೆತ್ತೊಂದಿ ನಕಲು ಒಂಜಿ ಕರೆಕ್ಟ್ ಕಟ್ಟೊಂದಿಜ್ಜನ್ಗೆ ಆಯ್ನ ಒಂಜಿ ಮಸ್ತ್ ಪ್ರಾಬ್ಲಮ್ ಇತ್ತನ್ಗೆ ಅವು ಒಂಜಿ ಆ ಜನ ಕಟ್ಟನ್ಗೆ ಅವು ಒಂಜಿ ಕ್ಲಿಯರ್ ಅನ್ಗೆ ಅವು ಒಂಜಿ ಎಡ್ಡೊಂಜಿ ಫೀಡ್ಬ್ಯಾಕ್ ಪಾಡ್ದಿರು. ಬಕ್ಕೊಂಜಿ ಹಾಯ್ ಮೇಡಮ್, ಯಾನ್ ಫೈನಾನ್ಷಿಯಲ್ ಗ್ರೋತ್ ಹೀಲಿಂಗ್ ಕೋಡ್ ಗೆತ್ತೊಂದಿತ್ತೆ ಎಂಕ್ ರಿಸಲ್ಟ್ ಬರ್ಪುಂಡು ಮೇಡಮ್. ನನ್ನಲ್ಲ ಗ್ರೋತ್ ಆಪುಂಡು ಬಂದು ನಂಬಿಕೆ ಉಂಡು. ಇರೆಗ್ಲ ಯೂನಿವರ್ಸ್ಗ್ಲ ಮಸ್ತ್ ಥ್ಯಾಂಕ್ ಯು ಮೇಡಮ್. ಇರ್ನ ಫ್ಯಾಮಿಲಿಗೆ ದೇವರ ಎಡ್ಡೆ ಮಲ್ಪಡು. ಅಂಚನೆ ಈರ್ ಪಬ್ಲಿಕ್ ಹೀಲಿಂಗ್ ಕೋಡ್ ಕೊರ್ದಿತ್ತರತ್ತೆ ಹೆಲ್ತ್ ಇಶ್ಯೂ ಅವಲ ಎಂಕ್ ಮಸ್ತ್ ಯೂಸ್ ಆತನ್ ಮೇಡಮ್ ಅಂತ ಪಾಡ್ದಿರು. ಪಾಪ ರಡ್ಡು ಒಂಜಿ ಎಡ್ಡೆ ಮನಸ್ ತರ್ತುಲೆ ಒಂಜಿ ಕಾಸು ಕೊರ್ದು ಕಲ್ದಿನಲ್ಲ ಒಂಜಿ ಫೀಡ್ಬ್ಯಾಕ್ ಪಾಡ್ದಿರು. ಅವೇ ಟೈಪ್ ಪಬ್ಲಿಕ್ ಅದು ಕೊಡ್ತಿನ ಹೆಲ್ತ್ ರಿಲೇಟೆಡ್ ಯಾನ್ ಜಾಸ್ತಿ ಹೆಲ್ತ್ ರಿಲೇಟೆಡ್ ಕೊರ್ಪೇನ್ ಪಬ್ಲಿಕ್ ಅದು ಫ್ರೀ ಅದು ಅವಲ ಅರೆಗೆ ಮಸ್ತ್ ಹೆಲ್ಪ್ ಆತನ್ಗೆ. ಅಂಚಿನ ಅರ್ನೊಂಜಿ ಫೈನಾನ್ಷಿಯಲ್ ಗ್ರೋತ್ಲ ಅವೊಂದುಂಡಿಗೆ. ಓಕೆ, ನೆಕ್ಸ್ಟ್ ಹಾಯ್ ಮೇಡಮ್, ಈರ್ ಕೋರ್ನ ಚಾಂಟಿಂಗ್ ಬೊಕ್ಕ ಹೀಲಿಂಗ್ ಕೋಡ್ ಎನ್ನ ಪೇನ್ ಪೂರ ಕಮ್ಮಿ ಆಂಡು. ಥ್ಯಾಂಕ್ ಯು ಯೂನಿವರ್ಸ್, ಥ್ಯಾಂಕ್ ಯು ಮೇಡಮ್ ಅಂತ ಪಾಡ್ದಿರು. ಮೇರು ಓ ಪೇನ್ ಮೆನ್ಷನ್ ಮಲ್ದಿಜರು ಪೇನ್ ರಿಲೀಫ್ ದಾನೊಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಕೊರ್ದಿತ್ತೆ ಐಟ್ ಪೇನ್ ಕಮ್ಮಿ ಆತನ್ಗೆ. ನೆಕ್ಸ್ಟ್ ಮ್ಯಾಮ್, ಯಾನ್ ಇಡ ಗೋಲ್ಡ್ ಬುಡ್ಪಾರೆ ಸ್ವಿಚ್ ವರ್ಡ್ಗೆ ತೊಂದಿತ್ತೆ ಮೂಜಿ ಗೋಲ್ಡ್ ಬುಡ್ಪಾಯ ಮ್ಯಾಮ್. ಆಕ್ಚುಲಿ 4 ಇಯರ್ದು ಗೋಲ್ಡ್ ಜೀವೊಂದೇ ಪೋತೀನಿ ಬುಡ್ಪಾರ ಆತಿಜಿ ಇರಿಡ ಸ್ವಿಚ್ ವರ್ಡ್ಗೆ ತೊಂದು ಮಸ್ತ್ ಚೇಂಜಸ್ ಆಂಡು. ನನ್ನ ಒಂಜಿ ಬಂಗಾರ ಬುಡ್ಪೇರ್ಲ ಕಾಸು ಒಂಚೂರು ಕಮ್ಮಿ ಉಂಡು. ನೆಕ್ಸ್ಟ್ ಮಂತ್ ಅವಲ ಆವು ಒಟ್ಟಿಗೆ ಪನ್ಕ ಅಂದ್ ಎನ್ನಿಯೆ ಕೋಡೆ ಒಂಜಿ ಬಂಗಾರ ಬುಡ್ಪಾಯ ಅವೇಡ್ದು ಬಕ್ಕ ಇರಿಡ ಪನಂದೆ ಮನಸ್ಸು ಕೇಂಜಿ. ಮಸ್ತ್ ಥ್ಯಾಂಕ್ಸ್ ಮ್ಯಾಮ್, ದೇವರ್ ಮಸ್ತ್ ಎಡ್ಡೆ ಮಲ್ಪ ಮೇರ್ ತೂಲೆ 4 ವರ್ಷದಿಂಚುಂಡತೆ ಕಾಸು ಬಡ್ಡಿಯ ಕಟ್ಟುನತ್ತಂದೆ ಬುಡ್ಪೇರ್ನೆ ಅವೊಂದಿಜ್ಜಾಂಡ್ಗೆ. ಸೊ ಯಾನ್ ಫಸ್ಟೇ ಪಂಡೈತೆ ಬಂಗಾರ ದೀತಿನೇನು ಬುಡ್ಪೇರ ಕೆಲದಕ್ಲೆ ಎತ್ತುನೇಜಿ. ಸೊ ಎಂಡೊಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ ದೆತ್ತೊಂದು ಅರೆಗೆ 4 ವರ್ಷದ ಬಕ್ಕ ಬಂಗಾರ ಬತ್ತನ್ಗೆ ಐಡ್ದ ಕಾರೊಂಜಿ ಎಂಕ್ ಒಂಜಿ ಆಡಿಯೋ ಮೆಸೇಜ್ ಮಂತಿರ್ತುಲೆ. ಪಾಪ ಯಾನರ್ನ ಫೇಸ್ಗೆ ಒಂದು ಪಾಡ್ದೆ ತುಲೆ ಐಕ್ ಅಡ್ಡ ಪಾಡ್ದೇನು ಆರೊಂಜಿ ಬುಲ್ತದೊಂಜಿ ಉಂಡತೆ ಫುಲ್ ಅವು ಪನ್ಪೆರತೆ ದೊಂಡೆ ಮುಟ್ಟ ಬರ್ತದೆ ಕಟ್ಟುಂಡು ನಮಕೊಂಜಿ ಬುಲ್ಪೆರ ಒಂಜಿ ದೊಂಡೆ ಕಟ್ಟುಂಡು ಖುಷಿ ಅದೊಂಜಿ ಬ್ಲೆಸ್ಸಿಂಗ್ ಮಂತೆರೆ ಎಂಕ್ ಅವು ಮಸ್ತ್ ಖುಷಿ ಆಂಡು. ಬಕ್ಕೊಂಜಿ ನೆಕ್ಸ್ಟ್ ನಮಸ್ತೆ ಮ್ಯಾಮ್, ಈರ್ ಪಬ್ಲಿಕ್ ಅದು ಕೊರ್ತಿನ ಅವಲ ಯಾನ್ ಅಂಡರ್ಲೈನ್ ಪಾಡ್ದೇನು ಸ್ವಿಚ್ ವರ್ಡ್ ಎಂಕ್ ಮಸ್ತ್ ಸರ್ತಿ ಎಂಕ್ ಹೆಲ್ಪ್ ಆತನು. ಐಕ್ ಯೂನಿವರ್ಸ್ಗೆ ಬಕ್ಕ ಇರೆಗ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ. ಅಂಚನೆ ಪಬ್ಲಿಕ್ ಅದು ಕೊರ್ತಿನ ಸ್ಕಿನ್ ಎಲರ್ಜಿಲ ಎಂಕ್ ಮಸ್ತ್ ಕಮ್ಮಿ ಉಂಡು. ಐಕ್ ಯೂನಿವರ್ಸ್ ಬಕ್ಕ ಇರೆಗ್ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್. ಇರೆಗ್ ನನ್ನಲಾತು ದೇವರ ಎಡ್ಡೆ ಮಲ್ಪಡನ್ ಪಾಡ್ದಿರು. ಒಂಜಿ ದಕ್ಕದು ಪೋದಿನ ವಸ್ತುಗೆ ಸ್ವಿಚ್ ವರ್ಡ್ ಒಂಜಿ ಪಾಡ್ದಿರ ಅಲ್ಪ ಮೆನ್ಷನ್ ಮಲ್ದಿರು ದಯಮಂತದ ಪಬ್ಲಿಕ್ ದೆತ್ತೊಂದಿ ನಕಲುನತೆ ನನ್ನರ ಫೀಡ್ಬ್ಯಾಕ್ ಕೊರ್ನಾಗ ಆ ವರ್ಡ್ನ ಸೆಂಟೆನ್ಸ್ ಯೂಸ್ ಮನ್ಪುಚ್ಚಿ ಇದಾಗನ್ ಬಂದಾಗ ಹೊಸತ್ತು ಜನ ಬರ್ಪೆ ಕಾಸು ಕೊರ್ದೆ ಕಲ್ಪಡು. ಓಕೆ, ಐಕೋಸ್ಕರ ಬಕ್ಕ ಒಂಜಿ ಹೆಲ್ತ್ ರಿಲೇಟೆಡ್ಲ ಪಬ್ಲಿಕ್ ಅದು ಕೊರ್ದಿತ್ತೆ ಅವಲಾರೆಗೆ ಮಸ್ತ್ ಹೆಲ್ಪ್ ಆತನ್ಗೆ. ಥ್ಯಾಂಕ್ ಯು ಸೋ ಮಚ್ ಫೀಡ್ಬ್ಯಾಕ್ ಕೊರ್ನಿಕ್. ಅಂಚೆನೆ ಹಲೋ ಅಕ್ಕ, ಇನಿ ಅನ್ ಬಕ್ಕ ಎನ್ನ ಹಸ್ಬೆಂಡ್ ಪಿದೆ ಪೋಂದು ಪುನ ಉಂದು ಯಾನ್ ಪಂತೆತೆ ಅನ್. ಓಕೆ, ಇಡೆಗ್ ಆಂಡ್ ಈತೊಂಜಿ ಅದ್ಭುತ ಫೀಡ್ಬ್ಯಾಕ್ ಎನ್ನೊಂಜಿ ಕ್ಲೈಂಟ್ಸ್ ನಕ್ಲ ಓದಿ ಅನ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪುಂಡು. ದಾಯಗಂದು ಪನ್ನಗೆ ಯಾನ್ ಕಲ್ಪಾದ ಕೊರ್ನ ವಿದ್ಯೆಡ್ ಅಕ್ಲೆಗ್ ಒಂಜಿ ಅದ್ಭುತ ರಿಸಲ್ಟ್ ಬನ್ನಗ ಎಂಕುಲೊಂಜಿ ಖುಷಿ ಆಪುಂಡು. ಓಕೆ, ಸೊ ತೂಯರತೆ ಅಂಚೆ ಎರೆಗಾಣಲ ಬೋಡಿತಿನ ಸ್ಕ್ರೀನ್ ಇಡ್ ತೋಜಿನ ನಂಬರ್ಗ್ ಎನ್ನ ಪುದರ್ ದೀಪ ಪ್ರವೀಣ್ ಪಂಡದ ಅಲ್ಪ ಬತ್ತದ ಕಾಲ್ ಹತ್ತನ ಮೆಸೇಜ್ ಮನ್ಪೋಲಿ ಐಕ್ ಸೊಲ್ಯೂಷನ್ ಯಾನ್ ಕೊರ್ಪೆ. ಚಾರ್ಜಸ್ ಕುಡರ ಪನ್ಪೆನ್ ಚಾರ್ಜಸ್ ದೆಪ್ಪುವೆನ್ ಅವದಲ್ಲ ಫ್ರೀ ಅತ್ತು. ಓಕೆ, ಮುಲ್ಪ ಕೊರ್ಪಿನ ಮಾತ್ರ ಎಲ್ಲೆಲ್ಲ ಮ್ಯಾಟರ್ಗ್ ಅವು ಪಬ್ಲಿಕ್ ಅದು ಕೊರ್ಪಿನ ಫ್ರೀ ಅದು ಉಪ್ಪುಂಡು. ಓಕೆ, ಸೊ ಇತ್ತೆ ಅನು ಸುರೂಕು ಎನ್ನೊಂಜಿ ಸ್ಟೋರಿ ಪನ್ಪೇನ್
ನೆಡ್ದುಂಬುಲ ಪಂತ್ಯಾನು ಒಂಜಿ ವರ್ಷದ ದುಂಬು ಎನ್ನ ಒಂಜಿ ನಡೆದು ಬಂದ ದಾರಿ ಎನ್ನ ಎಂಚಿನ ಪೂರ ಅಚೀವ್ಮೆಂಟ್ ಬಂದೆ ಪ್ರತಿ ಒಂಜಿಲಾನು ಎನ್ನ ವಿಡಿಯೋ ಪಾಡ್ದೆ ಅವೆಲ್ಲ ನಿಕ್ಲೆಗ್ ತೂವಲಿ ಓಲ್ಡ್ ವಿಡಿಯೋಸ್ ತೂವಲಿ ಅಂಚಿನ ಎಲ್ಲೇ ಒಂಜಿ ಆಸೆದ ಯಾನೊಂಜಿ ಮ್ಯಾನಿಫೆಸ್ಟ್ ಮಂತಿ ಬಕ್ಕ ದಾದ ಪಡೆ ಅಂಡ್ ಅವಲ ಪನ್ಪ್ಯಾನಿನಿ ಓಕೆ. ಸೊ ಪ್ರತಿ ಒಂಜಿ ಮನುಷ್ಯಗ್ಲ ಒಂಜಿ ಆಸೆ ಪುಂಡು ಎಂಕ್ಲಗ್ಲ ಒಂಜಿ ಅಬ್ಬರದ ಒಂಜಿ ಕರಿಮಣಿ ಬೋಡು ಅವು ಬೋಡು ಒಂದು ಬೋಡು ಒಂದು ದಾಯಗಂದು ಪನ್ನಗ ತೂಲೆ ಮೂಲೆ ಅನಿಸು ಮಲ್ಲ ಮಗನ ಬರ್ಡೇದ ಫೋಟೋ ಒಂಜಿ ಓಕೆ. ಆಯನ ಒಂಜಿ ವರ್ಷದ ಬಾಲ್ಯದ ಬರ್ಡೇದ ಸೆಲೆಬ್ರೇಷನ್ ನನ್ನ ಫೋಟೋ ಪೂರ ಹಾಳಾತನು ದುಂಬು ಪೂರ ನಮಕ್ ಫೋಟೋದ ಆಲ್ಬಮ್ ಅತ್ತೆ ಅವೇನ ಹ್ಯಾಂಡಲ್ ಎಂಕ್ ಒಂಜಿ ಜಾಗ್ರತೆ ಮನ್ಪೇರ್ನೆ ಆತಜಿ ಅಂಚಾದ ಮೋನೆ ಪೂರ ಇಂಚೆ ಉಂಡು ನೀರ್ ಪೂರ ಬೂರ್ದು ಹಾಳಾತನು ಆಡಲ ತೂಲೆ ಚಲ್ಪಟ್ ಸಿಂಗದಿಲಕ್ಕ ಎಂಕ್ ಪೂರ ಮಸ್ತ್ ಜನ ನಂಗಂದೆಲ್ಲ ಎತ್ತೊಂದು ಇತ್ತೇರು ಓಕೆ. ಅಂಚ ಸಪೂರ ಎತ್ತೇನ ಎನ್ನ ಫೇಸ್ ನಿಕ್ಲೆ ಕೆಲದಕ್ಲೆ ಗುರ್ತ ದಿಕ್ಕು ಸಪೂರ ಅದು ಕೆಲದಕ್ಲೆ ತಿಕ್ಕುಜಿ ಎನ್ನ ಒಂಜಿ ಡಿಂಪಲ್ ನಾಡ್ದು ಗೊತ್ತಿರಾ ಒಂದು ದೀಪಕ್ಕನೆ ಬಣ್ಣದು ಅಂಚ. ಸೊ ಎಂಕ್ ಮದ್ಮ್ಯಾನಗೊಂಡತೆ ಎನ್ನ ಇಲ್ಲಡ್ದಲ ಬಂಗಾರ ಪಾಡ್ದಿರತ್ತೆ 10 ಪವನ್ ಬಂಗಾರ ಪಾಡ್ದಿತ್ತೆ ಎನ್ನ ಕಣ್ಣ ಬಂದ್ರೆ ನಿನ್ನ ಯಾಪದ ನಾಲ್ ಮುಗ್ಗೆರ ಚಿಂದ 10 ಪವನ್ ಬಂಗಾರ ಎಲ್ಪ ಸಾರ ಡೌರಿ ಕೊಡ್ದಿತ್ತೀರಿ ಎನ್ನ ಕಣ್ಣ ನಿಮ್ಗೆ ಗೊತ್ತಾಂಡೆ ಅಲ್ಪ ನನ್ನ ಕೇನಿರು 10 ಪವನ್ ದುಂಬುದ 10 ಪವನ್ ಬಂಗಾರ ಪಂಡ ಇತ್ತೆದೊಂಜಿ ಕಮ್ಮಿಲ ಉಂಡತೆ 40 ಪವನ್ದ ಬಂಗಾರದ ಸಮ ಓಕೆ. 2003ನೇ ಇಸವಿಡ್ ಎನ್ನ ಮದ್ಮ್ಯಾತೀನಿ ಅಂಚಾದ ಪುನಗ ಆ ಟೈಮ್ ಆ ಒಂಜಿ ಕಸೂತಿ ಜಿಂದಗಿ ಕೇಪಣ್ಣದ ಒಂಜಿ ಸೀರಿಯಲ್ ತಗೊಂಡಿತ್ತೆ ಹಿಂದಿಡು ಓಕೆ. ಐಟ್ ಅಲೆನ ಸಪೂರದೊಂಜಿ ಎಲೆಲ್ಯ ಮಣ್ಣಿ ಬರ್ತದ ತೂಲೆ ಮುಲ್ಪಾಯನ ಫೋಟೋ ಪಾಡ್ಬೇಕು ತೂಲೆ ಎಲೆಲ್ಯ ಮಣ್ಣಿ ಬರ್ತದ ಅವು ಈ ತುದ್ದ ಪೂಲ್ ಮುಟ್ಟದ ಉದ್ದದ ಕರಿಮಣಿ ಕಪ್ಪು ಮಣಿ ಓಕೆ ಬಂಗಾರದ ಐಟ್ ಮೂಜಿ ತಾಳಿ ಆಮೇಟ್ ಇಮೇಟ್ ಒಂದು ಕಾಯಿನ್ಸ್ ದ ನಡುಟ್ ಒಂಜಿ ಲಕ್ಷ್ಮಿನ ಓಕೆ. ಅಂಚೆತ್ತನು ಮಲ್ಲ ಅಪಗ ಪೂರ ಅವೇ ಫ್ಯಾಷನ್ ಪಂತೆ ಅನ್ನ ಕಷ್ಟದ ಸ್ಟೋರಿ ಪಂತೆ ಕೂಡ ಪನ್ನಗ ನಿಕ್ಲು ಎನ್ನರು ಬಾಕಿದ ತೂಂದಿ ಮೇರೆ ನೆಂಚಿನ ಮ್ಯಾನಿಫೆಸ್ಟೇಷನ್ ದಿನಲ್ಲ ಒಂಜಿ ಕತೆ ಪನ್ಪೆರ ಯಾನ್ ಪಂಡ್ರೆ ಪೋಪಿನಿ ಮ್ಯಾನಿಫೆಸ್ಟೇಷನ್ ವರ್ಕ್ ಆಪುಣೊಂದು ಪಂಡ್ರೆ ಪೋಪಿನಿ ಕೆಬಿ ಕೊಡ್ದು ಕೇನ್ನೆ ಬೊಡ್ಚಂದಿನಕ್ಲು ಸ್ಕಿಪ್ ಮಂತ್ಲಿ ಓಕೆ. ಅಂಚಾದು ಪುನಗ ಯಾನ್ ಉಂಡತೆ ಎನ್ನ ಕಷ್ಟದ ಕಾಲಡು ಪಂಡ ಎನ್ನ ವೇರಿಯೇಷನ್ ಒಂದೇ ಬೈದಿನಿ ನಾನು ಕಷ್ಟೊಡಿತ್ತೆ ಸುಕ್ಕೊಟ್ಟಿತ್ತೆ ಇಂಚ ಪುರ ವೇರಿಯೇಷನ್ ಅಪ್ಸ್ ಅಂಡ್ ಡೌನ್ಸ್ ಒಂದೇತೆ ನನ್ನ ಲೈಫ್ ಜೋಕುಲು ಎಲ್ಲಿ ಅರ್ದು ಪತ್ತಿನ ಮಲ್ಲ ಮುಟ್ಟ ಓಕೆ. ಅಂಚದು ಪುನಗ ಏನ್ ಕಷ್ಟಡು ಪುನಗ ಎನ್ನ ಕರಿಮಣಿನ ಅಡೌದಿ ದಿತ್ತೆ ಅಡೌದಿ ಬಕ್ಕ ಎಂಕೊಂಜಿ ಮರಳು ಸುರಾಂಡು ಅವೇನೊಂಜಿ ಅಬ್ಬರದ ಲಕ ಒಂಜಿ ಬಂಗಾರದ ಒಂದು ಫುಲ್ ತೋಜು ಲಕ ಮನ್ಪುಗಾಂದು ಐಡ್ದಕ್ಕ ಎಂಕುಲು ಉಂಡತಿ ಉಡುಪಿಗೆ ಪೋಯ ಎನ್ನೊಂಜಿ ಮರಳು ಪುಲಿ ಐಡ್ದಕ್ಕ ಏನ್ ಪಂಡ LIC ಏಜೆಂಟ್ ಅತೆ 2009ನೇ ಇಸವಿಗೆ ಅನ್ನು LIC ಏಜೆನ್ಸಿದೆ ತೊಂದಿನಿ ಐಡ್ದಕ್ಕ ಎನ್ನ ಕಮಿಷನ್ ಪುರ ಬತ್ತಿ ಬಕ್ಕ ಕಮಿಷನ್ ಅನ್ನು ಒಟ್ಟು ಮಂತದು ಆ ಒಂಜಿ ಎನ್ನ ಉದ್ದ ಎಲೆಲ್ಯ ಮಣಿತ ಇತ್ತನತೆ ಉದ್ದ ಕರಿಮಣಿ ಎಂಕ ಅವು ಡಿಸೈನ್ ತುದು ಬೋರಾಂಡು ಒಂತೆ ಅಬ್ಬರ ತೋಜುಲ ಕೊಪ್ಪಡ್ ಪಂಡದು ಎಂಕಲು ಉಡುಪಿದ ಒಂಜಿ ಕಲ್ಯಾಣ್ ಜ್ಯುವೆಲರ್ಸ್ ಅಡಿಪೋದೊಂಜಿ ಒಂಜಿ ಉದ್ದ ಇಡೆ ಮುಟ್ಟದ ಒಂಜಿ ಬಂಗಾರ ಜಾಸ್ತಿ ತೋಜುಲಕ ಒಂತೆ ಕಪ್ಪು ನಡುಟ ಕಪ್ಪುದ ಬಕ್ಕ ಫುಲ್ಲು ಉದ್ದ ಬಂಗಾರದ ಗಚ್ಚಿ ಬರ್ಪಲ ಕವುದೇ ತೊಂಡೆ ಸಿಂಗಲ್ ಮಾಲೆ ಓಕೆ. ಐಡ್ದ ಕವ ಅವಲ ಬೋರ ಎಂಕು ಐಡ ಕೌಲ ಬೋರದು ಐಡ್ದ ಕವ ಬಕ್ಕೊಂಜಿ ಕಷ್ಟ ಬಂದಾಗ ಅನ್ನು ಒಂದೆಟ್ಟು ದಿಯೇನು ಅಡವು ದಿಯೆ ಎನ್ನ ಒಂದು ಅಡವು ದಿಪ್ಪಿನಿ ದೆಪ್ಪುನು ಅಡವು ದಿಪ್ಪಿನಿ ದೆಪ್ಪಿನ ಅಂಚಪುರ ಐಡ್ದ ಕಡವದಿದ್ದು ಐಡ್ದಕ್ಕ ಎಂಕ ಅವಲ ಒಂದು ಬೋರ್ ಉಂದಾಂಡು ಐಡ್ದಕ್ಕ ಕುಡಂಜಿ ಕಡೆಕ್ ನಮ್ಮ ಒಂಜಿ ಬನ್ಸ್ ಹಾಸ್ಪಿಟಲ್ ಒಂಜಿ ಒಂದಿತ್ತನು ಆ ಬಂಗಾರದ ಅಂಗಡಿತಿನ ಅಲ್ಪ ಬೋದು ಎಲ್ಲಿ ಒಂಜಿ ಸೇಮ್ ಇಂಚಿನನೆ ಸೇಮ್ ಒಂದೂವೇ ಇಂಚಿನನೆ ಯಾನು ಎಲ್ಲಿ ಕರಿಮಣಿ ಅವೇನು ಕೊಡ್ದುಂಡತೆ ಇಂಕೊಂಜಿ ಮರಲು ಯಾನು ಪ್ರತಿವರೆಗ್ಲ ಪನ್ಪಿನಿ ಒಬೇ ಒಂಜಿ ಬಂಗಾರ ಉಂಡತೆ ಓಲ್ಡ್ ಬಂಗಾರನ ಕೊರ್ರೆ ಪೋಚಿ ತೇಮನ್ ಪುರ ಕಟ್ಟಣ್ಣನತೆ ನಿಕ್ಲೆಗ್ 1 to double ಲಾಸೆ ಗೊತ್ತಾಂಡೆ ಆಕುಲು ತೇಮನ ಊನು ಪಣದು 2-3 ಸಾರ 4 ಸಾರ ಇಂಚ ಪುರ ಲಾಸ್ ಆಪುನು. ಸೊ ಐಡ್ದಕ ಆ ಒಂಜಿ ಕರಿಮಣಿ ಕೊಡ್ದ್ಯಾನ ಇಂಚಿನ ಸೇಮ್ ಡಿಸೈನ್ ಒಂದೂವೇ ಅವೇನ ಮನ್ಪೆ ಎಲ್ಲಿ ಕುದ್ಯ ಮನ್ಪ ದಾಯ್ಬಕ ಐಡ್ದಕ ಒಂಜಿ 10 ವರ್ಷ ಮುಟ್ಟ ಎನ್ನ ಇಂಚಿನ ನಿತ್ತನು ಐಡ್ದಕ ಯಾನು ಕುಡಂಜಿ ಜ್ಯುವೆಲರ್ ಶಾಪ್ಗೆ ಪೋಯಾನು ಅಲ್ಪ ಬೋದು ಸೇಮ್ ಅವೇ ಡಿಸೈನ್ ತುಲೆ ಅವಂತೆ ಪಣ್ಣ ಎನ್ನ 10 ವರ್ಷ ಅನ್ನಕ ನಮ್ಮ ಬೇಗಾರ ಪುರ ತಾಗದುಂಡತೆ ಬಕ್ಕ ಬೇಸಿಗೆ ಬುಡ ಸ್ಟಾರ್ಟ್ ಆದಿತ್ತನು ಸೇಮ್ ಅವೇ ಡಿಸೈನ್ ದ ಕುಡಂಜಿ ಶಾಪ್ ಎನ್ನ ರೆಗ್ಯುಲರ್ ಒಂಜಿ ಶಾಪ್ ಉಂಡು ಯಾನಿತ್ತೆ ಕೊರ್ನ ಅಲ್ಪದ ಒಂಜಿ ಪ್ರಮೋಷನ್ ಕೊರ್ಲಕ ಆಪುನು ಫ್ರೀ ಪ್ರಮೋಷನ್ ಬೊಡ್ಚಿ ಬಂಡದು ಗೊತ್ತಾಂಡೆ ಅವು ಯಾನು ಆ ಶಾಪ್ ಇದೆನೆ ನನ್ನ ಓಲ್ಡ್ ವಿಡಿಯೋ ತೂಲಿ ಅವೇ ಒಂಜಿ ಶಾಪ್ ಗೋಲ್ಡ್ ಶಾಪ್ ಯಾನ್ ಪೋದು ಪರ್ಚೇಸ್ ಮನ್ಪುನು ಅಂಚ ಅಲ್ಪ ಪೋದು ಆ ಒಂಜಿ ಸೇಮ್ ಒಂದೇ ಡಿಸೈನ್ ಉಂಡತೆ ಅವೇನ್ ಕೊರ್ದು ಅಲ್ಪ ಈ ಕರಿಮಣಿ ಪತ್ತೊಂದು ಬತ್ತೆ ಓಕೆ. ಐಡ್ದಕ್ಕ ಎಂಕೊಂಜಿ ಆಸೆ ಇತ್ತುನೊಂಜಿ ಕರಿಮಣಿ ಮಂತಿ ಬಕ್ಕ ಒಂದು ನಿತ್ಯಗ ಆಪುನತೆ ಬಕ್ಕೊಂಜಿ ಫಂಕ್ಷನ್ ಪುರ ಪೋನ ಸೀರೆ ಪುರ ತುತ್ತುನ ಒಂಜಿ ಎಡ್ಡೆ ಅಬ್ಬರದ ಬೋರ್ಡ್ ಪಂಡದು ಬಕ್ಕ ಯಾನು ಅವೇ ಒಂಜಿ ಶಾಪ್ ಯಾನು ಒಂಜಿ ಮಲ್ಲ ಒಂಜಿ ಕರಿಮಣಿ ದೆತನ್ವೆ
ಅವು ಒಂಜಿ ಮ್ಯಾನಿಫೆಸ್ಟ್ ಮಂತುದುಪ್ಪೆ ದಾಯಗಂದು ಪನ್ನಗ ಒಂಜಿ ಟೈಮ್ ಉಂಡತೆ ಎಂಡ ಬಂಗಾರ ಪುರ ಉಪ್ಪಂದಿನಪ್ಪಗ ಎನ್ನ ರಿಲೇಟಿವ್ ನಕ್ಲು ಬಾರಿ ಒಂಜಿ ಕುಚ್ಚನ ಮಲ್ದೇರು ಎನ್ನ ಲೈಫ್ ಪಣ್ಣದತ್ತು ನಿಖಲ ಲೈಫ್ ಲೆಂಚ ಆದುಪ್ಪು ಪಂಡ ನಮ್ಮಡ ಉಪ್ಪುನಗ ಉಪ್ಪೇರು ಇಜ್ಜಿನ ಗೆನ್ಪುಜೇರು ಮೂಸುಲ್ನ ಇಜ್ಜಿ ಗೊತ್ತಾಂಡೆ ಅವು ರಿಲೇಟಿವ್ ಪಣ್ಣದತ್ತು ಫ್ರೆಂಡ್ಸ್ ಲಂಚಿನ ಮಾತೆರ್ ಲಂಚಿನ ಒಂದು ಎನ್ನ ಅನುಭವ ಒಂದತ್ತು ನಿಖಲ ಲೈಫ್ ಅನುಭವ ಆದುಪ್ಪು ಓಕೆ ಸೊ ಎಂದ ಒಂಜಿ ಮೇಟ್ ಗೈಟ್ ಬಂಗಾರ ಇಜ್ಜಿ ಪಂಡದ ಎನ್ನ ಒಂಜಿ ಎನ್ನ ರಿಲೇಟಿವ್ ದಕ್ಲ ಒಂಜಿ ಎಂಕ್ಲೆನ್ ತೂಕಿಲ್ನ ಇಜ್ಜಿ ಗೆನ್ಪುಲ್ನ ಇಜ್ಜಿ ಎಂಕ್ಲೆನ್ ಲೆಪ್ಪುಲ್ನ ಇಜ್ಜಿ ಅವು ಮನಸ್ಸು ಇತ್ತನು ಮನಸ್ಸು ಉಂಡು ಪಂಡದ ನಮಕ್ ಲಡಾಯ್ ಮನ್ಪೆರಾಪನ ಇಜ್ಜತೆ ಸೊ ನಮಕ್ ಆತಿನ ಅವಮಾನ ತಿರಸ್ಕಾರ ಪಕ್ಕ ಒಂಜಿ ನಮ್ಮನ್ನು ಒಂಜಿ ಮೂದಲಿಸದ ಪಾತಿನ ಪೂರ ಎನ್ನೊಂಜಿ ಹೃದಯ ಹಿಡಿತನು ಓಕೆ ಹೃದಯ ಹಿಡಿಪುನಾಗ ನಮಕ್ ಅವೇನೊಂಜಿ ಮನ್ಪಂದೆ ಯಾನು ಬುಡ್ಪುಜೆ ಐಡ್ದಕ್ಕ ಎಂಕೊಂಜಿ ಬಾರಿ ಒಂಜಿ ಆಸೆ ಇತ್ತನು ಎಂಕೊಂಜಿ ಗಟ್ಟಿದ ಒಂಜಿ ಕರಿಮಣಿ ಮನ್ಪೊಡು ಪಂಡದು ಐಡ್ದಕ್ಕ ಯಾನು ಈ ಕರಿಮಣಿ ಇಲ್ಲೇ ಕರಿಮಣಿ ಒಲ್ಪದೆತ್ತೆ ಅವೇ ದೆಟ್ಟು ಪೋದು ಯಾನು ಈ ಕರಿಮಣಿ ದೆತ್ತೆ ಒಂದು ಯಾನು ದಾದ ಮ್ಯಾನಿಫೆಸ್ಟ್ ಮಂತದಿತ್ತೆ ತುಲೆ ಎಂಕ್ ಅಬ್ಬರದ ಕರಿಮಣಿ ಬಾರಿ ಆಸೆ ಇತ್ತು ಅಂಚದುನ್ನತೆ ತುಲೆ ಈ ಒಂಜಿ ಕರಿಮಣಿ ಉಂತುಲೆ ಅನ್ನು ಫಸ್ಟ್ ಇಂಚಿನ ತೂಪಾಯರ ಬಲ್ಲಿಗೆ ಅವೇನು ಐಕೊಂಜಿ ಇಂಚೊಂಜಿ ಪಾಡುವೇನು ದೇಪಣ್ಣ ತಾಳಿ ಏಪಲ ಇಂಚ ತೂಪಾಯರ ಬಲ್ಲಿ ಐಕ್ಯಾನ ಐಕೋಸ್ಕರ ಯಾನ ತುಲೆ ಮೂಲು ಕುಂಕುಮ ಅರಿಶಿನ ದೀತೆ ತುಲೆ ಈ ಒಂಜಿ ಕರಿಮಣಿ ಯಾನು ಈ ತಬ್ಬರದ ಕರಿಮಣಿ ದೆತ್ತೊಂಡೆ ನೆತ್ತ ಒಂಜಿ ವಿಡಿಯೋನ ಮಲ್ದೆ ಅವಳ ಸ್ಕ್ರೀನ್ ಶಾಟ್ ಪಾಡುವೆ ಪೋದು ನಾಡಲೆ ಆ ಒಂಜಿ ಶಾಪ್ ಪೋದು ದೆತ್ತೇನು ತುಲೆ ಏತ ಅಬ್ಬರ ಕರಿಮಣಿ ಇಂಚ ಒಂದು ಯಾನು ಪುರ ಜಾಸ್ತಿ ರೀಲ್ಸ್ ಪುರ ಪಾಡುವೇನು ಜಾಸ್ತಿ ರಫ್ ಯೂಸ್ ಪಾಡು ಜನ ಓಲ್ಲ ಫಂಕ್ಷನ್ ಉಪ್ಪುನಾಗ ಪೋನಾಗ ಪಾಡುವೇನು ಓಕೆ ಸೊ ನಿಕ್ಕ ತೂಯರತ್ತ ಡಿಸೈನ್ ಯಾನು ಅಲ್ಪ ಫೋಟೋಲ ಪಾಡುವೇನು ಒಂದೆತ್ತ ಅಂಚ ಒಂಜಿ ಬಾರಿ ಒಂಜಿ ಪ್ರತಿ ಒಂಜಿ ಲೇಡೀಸ್ ನಕ್ಲೆ ಒಂಜಿ ಅಬ್ಬರದ ಒಂಜಿ ಕರಿಮಣಿ ಬೋರ್ಡ್ ಆಸೆ ಪುಲು ಸೊ ಯಾನ ದಾದ ಮ್ಯಾನಿಫೆಸ್ಟ್ ಮಂದಿತ್ತೆ ದಾದ ಯೂಶಲೈಸ್ ಮಂತದಿತ್ತೆ ಅವೇ ಟೈಪ್ ಯಾನು ಕರಿಮಣಿ ದೆತ್ತೆ ಐಡ್ದಕ ಬಕ್ಕಲ ಗೋಲ್ಡ್ ದೆತ್ತೊಂದು ಬತ್ತೆ ನಾನು ಅವೇನ್ ಪೂರ ತೂಪಣ್ಣ ನೋಡ್ತೆ ನಜರ್ ಇಸ್ ರಿಯಲ್ ಅತೆ ಕಣ್ಣ ದೃಷ್ಟಿ ಖಂಡಿತ ಬೂರುಂಡು ಐಕೋಸ್ಕರ ಯಾನ ಆತೆಟೆ ಉಂತಾಯನ್ನ ದಾಗಂದ ಪನ್ನಗ ಮ್ಯಾನಿಫೆಸ್ಟೇಷನ್ ದ ಇನಿ ವಿಡಿಯೋತೆ ಸೊ ಯಾನ ದಾದ ಮ್ಯಾನಿಫೆಸ್ಟ್ ಮಂತೆ ಅವೇನೇನ್ ಪಡೆಯಂದು ಐಡ್ ಬಕ್ಕಲ ಪಡೆಯಂದು ಪೋತೆ ಅವೇನ್ ಪೂರ ಹೊಸ ಜನ ಬರೊಂದುಲ್ಲೇರು ಸಬ್ಸ್ಕ್ರೈಬರ್ಸ್ ನಕಲು ಅಕುಲು ಓಲ್ಡ್ ವಿಡಿಯೋ ತೂವೊಂದು ಬಲ್ಲೆ ಎನ್ನ ದಾದ ಪುರ ಅಚೀವ್ಮೆಂಟ್ಸ್ ಪಣ್ಣದು ಯಾನ್ ಪನ್ಪನೇಡ್ಲ ನಿಕುಲು ತೂವೊಂದು ಬಲ್ಲೆ ಓಕೆ ಐಡ್ದಕ ಆ ಶಾಪಲ್ನ ತೂವೊಂದು ಬಲ್ಲೆ ಅಲ್ಪ ಪೋದು ಅಕ್ಲ ದುಡ್ಡು ಪೋದು ಪಾತೆ ದಿನ ಪ್ರತಿ ಒಂಜಿಲ ಎಂಚಿನ ಪುರ ಗೋಲ್ಡ್ ದೇದ ಪೂರ ವಿಡಿಯೋ ಉಂಡು ಓಕೆ ಅಂಚಾದುಪ್ಪುನಗ ಮ್ಯಾನಿಫೆಸ್ಟೇಷನ್ ಕೆಲದಕ್ಲು ಅಂದ ಅವು ರಿಯಲ್ ಆದ ವರ್ಕ್ ಆಪುಂಡ ನೆಗೆಟಿವ್ ಥಿಂಕ್ ಮಂತಿನಕ್ಲಿಗೆ ಖಂಡಿತವಾದಲ 1 ವರ್ಷ 2 ವರ್ಷ 3 ವರ್ಷ ಪೋಂಡಲ್ಲ ನಿಕ್ಲಿಗೆ ರಿಸಲ್ಟ್ ಬಪ್ಪುಜಿ ಉಂದೆಟ್ಟು ಮೇನ್ ಪಂಡ ಮ್ಯಾನಿಫೆಸ್ಟೇಷನ್ ನಿಖಲ ಸಬ್ ಕಾನ್ಶಿಯಸ್ ಮೈಂಡ್ ಪಾಸಿಟಿವ್ ಅದು ಪುಡು ನಿಖುಲು ಆ ಒಂಜಿ ವಿಷಯ ಯೂನಿವರ್ಸ್ ಬಂಡೇರು ಬ್ರಹ್ಮಾಂಡ ವಿಶ್ವಶಕ್ತಿನ ಕಣ್ಣು ಮುಚ್ಚಿದು ನಂಬುನಾಂಡ ನಿಖುಲು ಎನ್ನಿನ ಆ ಒಂದಿನ ಬೇಲಲ ಆ ಒಂದು ಪೋಪುಂಡು ಪೂರಲ ಒಂಜಿ ಯೂನಿವರ್ಸ್ ಮಂತು ಕೊರ್ಪುನೊಂದು ಐತನಿತ್ತೆ ಬಾರ ಪಾಡ್ದು ಉಪ್ಪುನತ್ ಈಮೆಟ್ ಆಕ್ಷನ್ ದಾಯಗಂದ ಪನಗ ಈಮೆಟ್ ನಿಖಲನ ಪೂರ್ವ ತಯಾರಿ ಪೋಡು ಯಾನು ಈ ಒಂಜಿ ಕರೆಮಣಿ ದೇವರ ಯೂನಿವರ್ಸ್ ಕೊರ್ನ ಪಂಡದತ್ತು ಐತ ಪಿರವಡಿಯನ್ನ ಒಂಜಿ ಎಫರ್ಟ್ಲ ಆತಿತ್ತನ್ ಪ್ರಯತ್ನಲ ಆತಿತ್ತನ್ ದಾಯಗಂದ ಪನ್ನ ಮೆಕ್ಕ ಯಾನು ಈಲಗ ಬನ್ನ ಇನಿ ಒಂಜಿ ಯಾನು ಒಂಜಿ ವಿಡಿಯೋ ಬರ್ದೆ ಆತು ವ್ಯೂಸ್ ಪೋತುಜಿ ಆಂಡಲೆ ನಾವೇನ ಸೋಲು 100 ಜನಕ್ಕೆ ಖುಷಿ ಕೊಡುತ್ತೆ ಅನ್ನೋದಾದ್ರೆ ನನ್ನ ಗೆಲುವು ಇನ್ನೆಷ್ಟು ಜನಕ್ಕೆ ನಿದ್ದೆ ಕೆಡಿಸ ಆಂಡಲೆ ನಾವೇನು ಅಂಚೆನಿದೀತೆ ಅದಾಗಂದು ಪನ್ನ 3 ವರ್ಷ ದುಂಬೆ ನಾನು ಎಂಚೆತ್ತೆ ಅಂತ ಇಂಕ ಪನ್ನ ತುಲೆ ಮ್ಯಾನಿಫೆಸ್ಟ್ ಮಂತದೆ ಇಲ್ಲಿ ಅವನು ನಿನ್ ಪೂರ ಖರೀದಿ ಮಂತೆ ಐಡ್ದಕ್ಕ ಮುಲ್ಪನಗೂ ಕೂಡ ನೆಗ್ಲೆಕ್ಟ್ ಮಂತೆ ಯಾವ ಎಂಕ್ ಇಲ್ಲ ಅಂಡತ್ತ ಪಣದು ಚಾಂಟಿಂಗ್ ಅವು ಒಂದು ಪೂರ ಮನ್ಪುನ ಬುಡ್ಡಿ ಅನ್ ಗೊತ್ತಾಂಡೆ ಐಡ್ದಕ್ಕ ಕೂಡ ಬಂಗೋಡು ಬುಡ್ದಿತ್ತೆ ಅಪ್ಪಗ ಸಪೂರ ಆದಿತ್ತೆ ಅನ್ ಗೊತ್ತಾಂಡೆ ಆ ಒಂಜಿ ಇಂದೆಟ್ ರೀಲ್ಸ್ ಪಾಡ್ದೆ ತುಲೆ ಇನ್ಸ್ಟಾಗ್ರಾಮ್ ಪಾಡ್ದೆ ಅವೇ ಟೈಪ್ ಯೂಟ್ಯೂಬ್ ಪಾಡ್ದೆ ಆತು ವ್ಯೂಸ್ ಬೋತು ಯಾಂಡಲ ತೂಲೆ ಅಂಚೆ ಎತ್ತೆ ಅನ್ ಗೊತ್ತಾಂಡೆ ಕೆಕ್ಕೆಡು ಒಂಜಿ ಕಪ್ಪು ನೂಲುಂಡು ಐಟ್ ಒಂಜಿ ಸಾಯಿಬಾಬನಂಜಿ ಉಂದುಂಡು ಶಿರಡಿ ಪೋದು ಪುನಗದ ಅಂಚ ಐಡ್ದಕ್ಕ ಯಾನ ದಾದಪುರ ಮಂತೆ ಜನಕ್ಲೆಗ್ಲ ಮೂಲು ಝೀರೋ ಡಿತ್ತಲ್ಲತ ಮೂಲು ಸಡನ್ ಇಂಚ ಮಾರೆ ಲಕ್ಕಿಯಲು ಮೊಲೆ ಲಾಟ್ರಿ ಹಾಕೊಂಡ ಅತ್ತೇರ್ಲ ಕೊರಿಯರ ಅಂಚ ಪೂರ ಕ್ವಶನ್ ಮಾರ್ಕ್ ಇತ್ತನು ದಾಲತ್ತು ಏರ್ಲ ಕೊಡ್ತಿನ್ಲತ್ತು ಏರ್ನ ಮಂಡೆ ಹಾಕದಿಲ್ನತ್ತು ಮಾಟ ಮಂತ್ರ ಮಂತದಿಲ್ನತ್ತು ದಾಲತ್ತು ಕೇವಲ ಯಾನು ನಂಬಿನ ಯೂನಿವರ್ಸ್ ಎನ್ನ ಒಂಜಿ ಕೈಪತ್ತದನು ಐಟ್ ಇತ್ತಿನ ಶ್ರದ್ಧೆ ಭಕ್ತಿ ಪೂರ್ಣತೆ ಎನ್ನ ಒಂಜಿ ಆತ್ ಕೈಪತ್ತದ ದೇಗಂದ ಪನ್ನಗೆ ಯಾನೊಂಜಿ ಆ ಒಂಜಿ ಬಾಡಿಗೆ ಎದರ್ಲಾಡು ಝೀರೋ ಇತ್ತಿನಾಲು ಒಂಜಿ ಸಡನ್ ಅದು ಇಲ್ಲು ದೆಪ್ಪುನು ಬಂದಾಗ ಎಂಚಿನ ಕ್ಲೆಗ್ಲ ಒಂಜಿ ಶಾಕ್ ಆದಪ್ಪು ಒಲೆಗ್ ಲಾಟ್ರಿ ಬಿನಿ ಹಾಕೊಂಡ
ಏರ್ಲ ಮೀನಿ ಕುರಿಯರ ಅಂಚಪುರ ಈಲ ಬತ್ತಿ ಬೊಕ ಪಿರಯಾನ್ ಎನ್ನನಿ ಒಂಜಿ ಸ್ವಂತ ರಿಯಲ್ ಎಸ್ಟೇಟ್ ಓಪನ್ ಮಂತುದು ಐತನೆ ಒಂಜಿ ಚಾನೆಲ್ ಉಂಡು ಐಟ ಆ ಚಾನೆಲ್ ನಂಬರ್ ಪಾಡ್ದಿತ್ತೆ ಐಟಿ ಅನ್ ಮ್ಯಾನಿಫೆಸ್ಟ್ ಮಂತುದು ಎಂಕೊಂಜಿ ಇನ್ವೆಸ್ಟರ್ ಬರಡು ಎನ್ನೊಂಜಿ ಫೈನಾನ್ಷಿಯಲ್ ಗ್ರೋತ್ ಆವಡನ್ನು ಪನ್ನಿ ಬೊಕ ಎನ್ನೊಂಜಿ ಆ ಒಂಜಿ ದೇವತೆ ಬರ್ಪೇರು ಅಮ್ಮ ಅಮ್ಮನ ಪನ್ಪೇದ ಆ ದೇವತೆ ಬರ್ಪೇರು ಒಂಜತ್ತು ರಡ್ಡತ್ತು ಮೂಜಿ ಬೇರೆ ಬೇರೆ ಇಲ್ಲು ದೆಪ್ಪೇರು ಐಡ್ದಕ ಎನ್ನ ಝೀರೋ ಡಿತ್ತಿನ ಬ್ಯಾಲೆನ್ಸ್ ಟಚ್ ವುಡ್ ಆ ಒಂದು ಬರ್ಪುನು ಐಡ್ದಕ ಎನ್ನ ಕರಿಮಣಿ ಅವೇನು ಒಂದೇನು ಪೂರ ದೆತ್ತೊಂದು ಬರ್ಪೆ ಒಂದು ಎನ್ನ ಸ್ಟೋರಿ ಓಕೆ ಸೊ ಮ್ಯಾನಿಫೆಸ್ಟೇಷನ್ ಉಂಡತೆ ಅವು ರಿಯಲ್ ಎಂಡ ಈ ವಿದ್ಯೆ ಕಲ್ತದ್ದು ಎತೋ ಜನ ಅಕುಲು ಝೀರೋ ಡಿತ್ತಿನ ಅಕುಲು ಫೈನಾನ್ಷಿಯಲ್ ಗ್ರೋತ್ ಆಯರ್ ಎನ್ನ ಒಂಜಿ ಟೀಚರ್ ಲಂಚೆನೆ ಒಂಜಿ ಟೀಚರ್ ಉಳ್ಳೇರು ಆ ರೀತಿ ನೆಕ್ಸ್ಟ್ ಮಂತ್ ಎಂಕಾರ್ನ ಜೋಕುಲೊಟ್ಟಿಗೆ ತಿಕ್ಕು ಎಂದು ಪಂಡಿರು ಆರು ಎಂಡ ಏಪಲ ಪನ್ನೆರಡು ಫೀಡ್ಬ್ಯಾಕ್ ಕೊರ್ನಗ ಎನ್ನ ಪುದರ್ ಬಿಂದಸ್ ಅದು ಪನ್ನೆ ಮೇಡಮ್ ಇನಿಕ್ ಯಾನ್ ಒಂಜಿ ತರದಿರ್ತದ ನಡಪುಲಕ ಮಲ್ದರತ್ತೆ ಪಂಡದು ಆರು ಒಂಜಿ ಮಸ್ತ್ 100% ನಂಬೆ ಆರು ಪಂಡದತ್ತು ಮಸ್ತ್ ಜನ ಒಂಜಿ ಎತೋ ಝೀರೋ ಡಿತ್ತಿನಕ್ಲು ಒಂಜಿ ಪೊಂಜು ಖಾಲಿ ಮೂಂಕುತ್ತಿ ಮಾತ್ರ ಬಂಗಾರ ದೆತ್ತಿಂಗೆ ದಾಲೆ ಜನಗೆ ಅಂಚಿನವ್ಲು ಆರು ಒಂಜಿ ಫೈನಾನ್ಷಿಯಲ್ ಗ್ರೋತ್ ಅದು ಇನ್ಶೂರೆನ್ಸ್ ಕಂಪನಿ ಡಾರೆಗೆ ಒಂಜಿ ಪ್ರಮೋಷನ್ ಬರ್ತದು ಐದು ಒಂಜಿ ಕಾರ್ ಪೂರ ದೆತ್ತಿರು ಓಕೆ ಸೊ ಈ ಪೂರ ಒಂದು ವೈಟ್ ಆಪಿನಿ ಮ್ಯಾನಿಫೆಸ್ಟೇಷನ್ ಯೂನಿವರ್ಸ್ ದ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡು ಅಂಚಿನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪೂರ ಕಲ್ತಿನೆಟ್ ಅಂಚೆ ಪೂರ ರಿಸಲ್ಟ್ ಬರ್ಪುಂಡು ಸೊ ನಿಕ್ಲೆಗೆ ಏರೆಗಾಂಡಲ ಬೋಡಿತ್ತಿನಾಣ ಸ್ಕ್ರೀನ್ ಹಿಡ್ ತೋಜಿನ ನಂಬರ್ಗು ಕಾಲ್ ಮನ್ಪ್ಲೆ ಅತ್ತ ನನ್ನ ಮೆಸೇಜ್ ಮನ್ಪ್ಲೆ ದಯಮಂತದ ಎಂಕ್ ಗಂಟೆ ಗಟ್ಟಲೆ ಪಾತಿರ್ಜಿ ಓನ್ಲಿ 5 minutes ಮಾತ್ರ ಪಾತಿರ್ಲಿ ಆಕ್ಲೆಗು ಕೊರ್ಪೇನು ಓಕೆ ಸೊ ಗೊತ್ತಾಂಡತೆ ಅಂಚೆನೆ ಇನಿ ನಿಕ್ಲೆಗೊಂಜಿ ಸ್ವಿಚ್ ವರ್ಡ್ ಕೊರ್ಪೇನು ಅವು ಒಯ್ಕ್ ಹೆಲ್ಪ್ ಆಪುಂಡು ಒಂದು ಪನ್ನಗ ನಿಕ್ಲೆಗೆ ಕೆಲದಕ್ಲೆಗ್ ಮಸ್ತ್ ಸ್ಟೂಡೆಂಟ್ಸ್ ಆವಡ್ ಅತ್ತ ನಾನು ಒಂಜಿ ಇತೆ ಏರಾಣಲ್ ಒಂಜಿ ನಿಕ್ಲೆಗು ಉಪದ್ರ ಕೊರೊಂದು ಉಪ್ಪೇರು ಅಕ್ಲೆ ಹಿಡ್ದು ನಿಕ್ಲೆಗ್ ಒಂಜಿ ಉಂಡತೆ ಮೆಂಟಲಿ ಹ್ಯಾರಸ್ಮೆಂಟ್ ಟಾರ್ಚರ್ ಪೂರ ದೂರ ಆಯರ್ ಒಂಜಿ ಕೊರ್ಪೇನು ಸ್ವಿಚ್ ವರ್ಡ್ ಅವು ನಿಕ್ಲೆ ಮಸ್ತ್ ಜನಕ್ಕೆ ಹೆಲ್ಪ್ ಆವು ಓಕೆ ಆ ಸ್ವಿಚ್ ವರ್ಡ್ ದಾದಂದು ಪನ್ನಗ ತೂಲೆ ಸ್ಕ್ರೀನ್ ಇಡ್ಲ ಪಾಡುವೆನು ಕ್ವಾಯ್ಟ್ ಶಟ್ ಎಂಡ್ ಲಿಮಿಟ್ ಶಾಂತಿ ಈ ಒಂಜಿ ಸ್ವಿಚ್ ವರ್ಡ್ ಕಾಂಡೆ ಇರತ್ತೆನ್ನ ಸಲ ರಾತ್ರಿ ಇರತ್ತೆನ್ನ ಸಲ ಬಾಯ್ಡ್ ಪಠನೆ ಮನ್ಪುಲೆ ಖಂಡಿತವಾದ ನಿಕ್ಲಿಗೆ ಏರ್ ಟಾರ್ಚರ್ ಕೊರೋನುಲ್ಲೇರು ಏರ್ನ ಹ್ಯಾರಾಸ್ಮೆಂಟ್ ಅವನುಂಡು ಅಕ್ಲು ಕಂಪ್ಲೀಟ್ ಆದ ನಿಕ್ಲೆ ಮ್ಯಾಟರ್ ನಿಕ್ಲೆ ಉಪದ್ರ ಕೊರ್ಪಿನೇ ಕಂಪ್ಲೀಟ್ ಆದ ಸ್ಟಾಪ್ ಮನ್ಪಿರಿ ಆಟೋಮೆಟಿಕ್ ಸ್ಟಾಪ್ ಆಪುನು ನಂದತ್ತ ತುಲೆ ಎಡ್ಡೆ ರಿಸಲ್ಟ್ ಬರ್ಪುನು ಓಕೆ ಐಡ್ದಕ್ಕ ನಿಕ್ಲೆಗ್ ಒಂಜಿ ಉಂತಲೆ ಪಕ್ಕೊಂಜಿ ಇತ್ತೆ ಪನ್ಪೆನ್ ಮಸ್ತ್ ಜನಕ್ಕೂ ಗೊತ್ತುಪ್ಪು ಅಂದೆ ಫುಲ್ಲು ಓಕೆ ಇತ್ತೆ ಒಂಜಿ ಟೆಂಪಲ್ಗೆ ಪೋನಗ ನಿಕುಲೊಂಜಿ ಉಲಾಯ್ ಪೊಗ್ಗುನಗನೆ ಇತ್ತೆ ಅಲ್ಪ ನಟ್ಟು ನಕುಲು ಇಂಚೆ ಪುರ ಭಿಕ್ಷುಕೇರು ಒಂದು ನಟ್ಟೊಂದುಪ್ಪೇರು ಉಲಾಯ್ ಪೊಗ್ಗುನಗನೆ ನಿಕುಲಾಕ್ಲಿಗೆ ದಾನ ಪಾಡ್ಲೆ ಎತ್ತಂದೆ ಪೋದು ಪಿದೆ ಬತ್ತಿ ಬಕ್ಕ ದಾನ ಮನ್ಪೋಚಿ ಅವು ನಿಕ್ಲಿಗೆ ಫಲ ಕೊರ್ಪುಜಿ ಉಲಾಯ್ ಪೊಗ್ಗುನಗನೆ ದಾನ ಮನ್ಪುಲೆ ಅವೇ ಟೈಪ್ಡ್ ನಿಕ್ಲು ಒವೇ ಒಂಜಿ ದೇವಸ್ಥಾನ ಪೋದು ಪೂತ ಪೂಜೆನ ರುದ್ರಾಭಿಷೇಕನ ಇಂಚಿನ ಕುಂಕುಮಾರ್ಚನೆ ಇಂಚಿನಾಣಲ್ಲ ಒಂಜಿ ಪೂಜೆ ಕಟ್ಟವ್ರು ಓಕೆ ಆ ಒಂಜಿ ಪ್ರಸಾದನ ಪತ್ತದುಂಡತೆ ಒವೇ ಒಂಜಿ ಟೆಂಪಲ್ ಕಟೀಲಪ್ಪೆನಾದಕ್ಕು ಗಣಪತಿನಾದಕ್ಕು ಇಂಚಿನಲ ಹನುಮಾನ್ ಟೆಂಪಲ್ ಒವೇ ಒಂಜಿ ಟೆಂಪಲ್ ಪೋದು ಪೂಜೆ ಕಟ್ಟಾಣಲ್ಲ ಆ ಒಂಜಿ ಪ್ರಸಾದನ ಪತ್ತದು ಸೀದಾ ಡೈರೆಕ್ಟ್ ನಿಕ್ಲ ಇಲ್ಲಗೆ ಬಲ್ಲೆ ಅವು ಬಿಡ್ದು ನಿಕ್ಲು ಬೇತೆ ಇಲ್ಲಗ ಅಡೆಗೆ ಇಡೆಗೆ ಪೂರ ಪತ್ತೊಂದು ಪೋಚಿ ಅವು ನಿಕ್ಲ ಪೂರ ಉಂಡತೆ ಫಲ ಅವು ಅಡೆಗೆ ಉಂಡು ಹಾಪುನು ಐಕೋಸ್ಕರ ನೆಗೆಟಿವ್ ಎನರ್ಜಿನ ಪತ್ತೊಂದು ಬತ್ತಿಲಕ ಹಾಪುನು ಸೊ ಅಲ್ಪ ಒಂಜಿ ಪ್ರಸಾದ ಪತ್ತೊಂದು ಬತ್ತಿವಕ್ಕ ಡೈರೆಕ್ಟ್ ಅದು ಇಲ್ಲಗೆ ಬಲೆ ಅವೇ ಟೈಪ್ಡ್ ನಿಕ್ಲೆಗೆ ಇತ್ತೆ ಒಂಜಿ ಇಲ್ಲಗ ಕೆಲದಕ್ಲು ಒಂಜಿ ಉಪದ್ರ ಕೊರ್ರೆ ಒಂಜಿ ಇಲ್ಲಗ ಬರವೊಂದು ಉಪ್ಪೇರು ನಿಕ್ಲೆಗೆ ಆಕಡೆ ಇಷ್ಟೇಜಿ ಎಂಕ್ಲೆಗ್ ಮೊಕ್ಲು ಇಲ್ಲಗೆ ಬರ್ಪಿನ ಕೊಡ್ಚಿಂದು ಪೂರ ಇತ್ತನಾಂಡ ನಿಕುಲು ದಾನ ಮನ್ಪುಲೆ ಗೊತ್ತಿನಿ ಅಕುಲು ನಿಕ್ಲ ಇಲ್ಲಗ ಬತ್ತದ ಪೋದಾಯ್ಬಕ ಪಿದಾಯ್ದ ಉಂಡುಂಡತೆ ಪಿದಾಯ್ದ ಔಟ್ಡೋರ್ ಉಂಡತೆ ಅಲ್ಪ ಒಂಜಿ ಮುಷ್ಟಿ ಉಪ್ಪುನ್ ಬತ್ತದ ಉಂಡತೆ ಪಿದಾಯ್ ಚೆಲ್ಲದ ಬೊಡ್ಲೆ ಐಡಕ ಕತ್ತಲೆ ಅನಗ ಅವೇನು ನೀರಿಡು ಒರೆಸದ ಬೊಡ್ಲೆ ಬಕ್ಕಾಕಲು ಇಕ್ಲ ಇಲ್ಲ ಬಾಕಿಲಿಗೆ ಬರ್ಪುಜೀರು ಓಕೆ ಒಂದೊಂಜಿ ರೆಮಿಡಿ ಪಂಡೇನು ಅಂಚೆನೆ ನಿಕ್ಲ ಇಲ್ಲಗ ಏರಾಣಲ್ ಒಂಜಿ ಅನ್ನೋನ್ ಪರ್ಸನ್ ಆವಡು ಅತ್ತ ನನ್ನ ನಿಕ್ಲ ಫ್ರೆಂಡ್ಸ್ ಆವಡು ಅತ್ತ ನನ್ನ ಕೊಲೀಗ್ಸ್ ಆವಡು ಏರಾಣಲ್ ಒಂಜಿ ಬತ್ತನಾಡ ನಮ್ಮ ಒಂಜಿ ಕಷ್ಟ ಬತ್ತದ ಬಂಗ ಬತ್ತದ ಇಲ್ಲಿ ಮಂತದ ಉಪ್ಪ ಸಾಲನ ಸೋಲನ ಮಂತದ ಇಲ್ಲಿ ಮಂತದ ಉಪ್ಪ ಅಣ್ಣ ತೂಪಿನಕ್ಲೆಗೆ ಪೂರ ತೋಜುಂಡೆ ಇಜ್ಜತೆ ಸೊ ಪ್ರತಿ ಒಂಜಿ ಮನುಷ್ಯರ್ನ ಕಣ್ಣ ದೃಷ್ಟಿ ತಾಗಡೊಂಡತೆ ಆ ಇಲ್ಲದಕ್ಲೆ ಹುಷಾರಿದ್ದೇನೆ ಪುರನು ಪತ್ತನು ಇಂಚ ಪುರ ಆಪುನು ಸೊ ನಿಕುಲದಾದ ಮನ್ಪೊಡೊಂದು ಪನ್ನಗ ಟೇಬಲ್ ಅತ್ತನಾಡ ಒಂಜಿ ಕಾರ್ನರ್ ಉಂಡತೆ ಒಂಜಿ ಗ್ಲಾಸ್ ನೀರ್ ಪಾಡ್ದಿಲೆ ಆ ನೀರ್ ಪಾಡ್ದುಂಡತೆ ಅಲ್ಪ ದೀದ್ ಬುಡ್ಲೆ ಆ ವಂಚನೆ ದೀದ್ ಬುಡ್ಲೆ ಐದ ಕಕ್ಲು ಪೋದ ಐಬಕೊಂಡತೆ ರಾತ್ರಿಗನ್ನಗ ಬೇಸಿನ್ ವಾಟರ್ ಬೇಸಿನ್ ಪಾಡ್ದು ಗುತ್ತದ ಪುಡ್ಲೆ ಒಂದೇಟು ದಾದ ಹಾಪುನೊಂದು ಪನ್ನಗ ಪ್ರತಿ ಒಂಜಿ ನೀರಿಡ್ಲ ಒಂಜಿ ಎನರ್ಜಿ ಪುಂಡು ಗೊತ್ತಾಂಡೆ ದದಾಂಡಲ ಒಂಜಿ ಆಕ್ಲು ದದಾಂಡಲ ಒಂಜಿ ಕಣ್ಣ ದೃಷ್ಟಿ ಪಾಡ್ನ ನಜರ್ ಪಾಡ್ನ ಅತ್ತು ನನ್ನ ನೆಗೆಟಿವ್ ಎನರ್ಜಿ ಇತ್ತನಾಂಡ ಆ ಒಂಜಿ ನೀರುಂಡತೆ ಅವೇನು ಅಬ್ಸಾರ್ಬ್ ಮನ್ಪುನು ನೆಗೆಟಿವ್ ಎನರ್ಜಿ ದೆತ್ತು ಬಿಟ್ಪುನು ನಿಕ್ಲೆದಲ್ಲ ಎಫೆಕ್ಟ್ ಆಪುಜಿ ಓಕೆ ಸೊ ಈತ್ ಗೊತ್ತಾಂಡತೆ ಅಂಚ ಸೊ ಈತ್ಯಾನು ನಿಕ್ಲೆಗಿನಿ ಥರ್ಸ್ಡೇದ ದಿನ ಪಂಡ್ಯಾನ ಅಂಚ ಓಕೆ ಫ್ರೆಂಡ್ಸ್ ಇಡೀಗೆ ಡ್ಯೂರೇಷನ್ 34 minutes ಆತನು
ಸೊ ವಿಡಿಯೋ ಇಡಿಗೆ ಏನು ಅಂತಂದ್ರೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದ್ರು ಅಕ್ಲೆ ಮಾತಿರಲ್ಲ ಎನ್ನ ಉಡನ್ ದಿಂಜಿ ಸೋಲ್ಮೇಲು ಇಂಚಿನ ನಿಕ್ಲ ಮಾತಿರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.